ಇವೊಂಜಿ ಸಮಿತಿದ ಅಧ್ಯಕ್ಷರು ಸುರಿಕೆ ಪನಡುತ್ತದೆ ನಮ್ಮ ರಾಜೀವ ಆಳ್ವೇರು ನಮ್ಮೊಟ್ಟಿಗೆ ಒಳ್ಳೆರು ಅಂಚನೆ ಕಾರ್ಯಾಧ್ಯಕ್ಷರು ನಮ್ಮ ದೆಪ್ಪೇಲಿ ಹುಚ್ಚದ ಮೊಹಮ್ಮದ್ ಸೈಕುಲ್ಲ ವೇದಿಕೆಗೆ ಬೈದರು ಅಂಚನೆ ಇವೊಂಜಿ ದೇವಸ್ಥಾನದ ಬಾರಿ ಶೋಕದ ನಮ್ಮ ಎಣ್ಣಿ ನಡೆದಲ ಬಾರಿ ಶೋಕುಡು ನಿರ್ಮಾಣ ಆಯರೊಪ್ಪಿನ ನಿರ್ಮಾಣ ಮಂತ್ರಿ ಪಂಚನ ಶಿಲ್ಪಿಲ ನಮ್ಮೊಟ್ಟಿಗೆ ಕಾರ್ಕಳದ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾಳು ಬಾ ಬಂದು ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ಬಾಳಲ್ಲಿ ಒಂದಾಗಿ ನೀ ನಮ್ಮ ಜೊತೆಯಾಗಿ ಕ್ಷಣ ಕ್ಷಣವು ನಮದಾಗಿ ನೆರವಾಗು ಬೆಳಕಾಗಿ ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಹಾದಿಯಲಿ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ಮಾತೆರನ್ನ ಸ್ವಾಗತ ಮಲ್ಪರೆ ಬಾರಿ ಸಂತೋಷ ಹಾಕೊಂಡು ದಯಪಂಡ ಬಾರಿ ಎಡ್ಡೆ ದಿನ ಅವತ್ತಂದೆ ಈತ್ ಮಲ್ಲ ಸಭೆ ಹಾಕೊಂಡು ನಾನು ಏಪಲ ರೆಸ್ಪೆಕ್ಟ್ ಮಲ್ತೀಜಿ ಆಯ್ನದವರ ಬಾರಿ ಖುಷಿ ಹಾಕೊಂಡೀನಿ ಸುರುಕಾದ್ರೆ ನಮ್ಮ ಗ್ರಾಮದ ಪುರೋಹಿತರು ಅರೇನೆ ಈ ಸಭೆಗೆ ಶ್ರೀನಿವಾಸ ಕಲ್ರಾಯರೇನೆ ಈ ಸಭೆಗೆ ಏಪಲ ಸದಾ ತೆಲ್ತು ಒಂದೇ ಒಪ್ಪಣ್ಯಾರು ಹಸನ್ ಮುಖಿ ಏಪಲ ಅರೇನೆ ಬಾರಿ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತವನ್ನು ತಂದಿಲ್ಲ ಅಂಚನೆ ಕುಡೂರಿ ಗ್ರಾಮದ ಪುರೋಹಿತರು ಪ್ರಸನ್ನ ಕಲ್ಲುರಾಯರೇ ಸ್ವಾಮಿ ಹಿರೇನ್ನ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ತಂದಿಲ್ಲ ಸಂಪಾದಕರಿಗೆ ದುಂಬು ಎಂಕಲ್ನ ಹಿರಿಯರು ಅಜ್ಜಿಯರನ್ನ ಈ ಸಂದರ್ಭ ನೆನಪಾಕೊಂಡು ಕೋಟೆಣ್ಣ ಅರ್ನೊಂಜಿ ಸಂಕಲ್ಪ ಎತ್ತನಿ ಈ ಜಾಗದ ಒಂಜಿ ದೇವಸ್ಥಾನ ಆವಡು ಬಂದ್ಬಿಡ ಎಂಕುಲಪ್ಪ ಎಲ್ಲೇ ಇತ್ತ ಆರ್ನ ಸಂಕಲ್ಪ ಎತ್ತನಿ ಅಪ್ಪಗ ಪರಿಸ್ಥಿತಿ ಅದು ಎಡ್ಡೆಜ್ಜಾಂಡೆ ಹೋಯ್ತಾ ನಮ್ಮ ದುಡ್ಡುದ ಪರಿಸ್ಥಿತಿ ಆಯ್ಕೆ ದೇವಸ್ಥಾನ ಕಟ್ಟುಂಡು ಬಂಡ ಸುಲಭ ಇಜ್ಜಿ ಊರು ಒಟ್ಟು ಮಲ್ತ ನೋಡು ಬಕ್ಕ ಮಸ್ತ್ ಖರ್ಚು ಉಂಟು ಅಂಚಾದೆ ಏಪಲ ಬಣ್ಣೊಂದು ಇತ್ತೀರಾರಿ ಆ ಅಂಚಾದ ಈ ಸಂದರ್ಭ ಎಂಕ್ ಅರ್ನ ನೆನಪಾಪಂಡು ದಯಪಂಡಾಗ ಸಂಪಾದ ಅಡಿಲಿ ಬಂದಾಗ ಎಂಕಲ್ ನೆಟ್ಟು ಮಲ್ಲ ಒಂಜಿ ಗೌರವ ಸ್ಥಾನ ಇತ್ತೀನಿ ಕೊಟ್ಟೆ ಇನಿ ಇತ್ತ ಎಂಕಲ್ ನೆಟ್ಟು ಹಿರಿಯರು ಅಂದ್ರೆ ದೇವಸ್ಥಾನ ಆವಡು ಪಂಡದ ಪ್ರೇರಣೆ ಕೊಡ್ತಿನಾರು ನಮ್ಮ ಎಂಕಲ ಮಾಮ ರಘು ಪೂಜ್ಯರು ಇನ್ನಿತುಲೆ ನೆಕ್ ಯಾರು ಮುಂಬೈ ಡಿಡಿ ಬೈಲೆ ಎಂಕ್ ಸುರು ದಿಂಚಿನ ಈ ಸಲಹೆ ಕೊರೊಂದು ಇತ್ತೇನ ಒಕ್ಕಲ್ ವಿಚಾರ ಎಂಜೇನಂದು ಪಂಡ ಯಾನು ಈಗ ಎಂಕಲ್ನ ಪೂರ ಮೂಲ ಅಪ್ಪನ ಆಸ್ತಿ ಮಾಡ್ತೀಯ ಅಂತ ಹೋದು 40 ವರ್ಷ ಅಂಡ ಈ ಊರು ಬರಂದ ಇತ್ತೆ ಕೂಡ ದೇವಸ್ಥಾನದ ಟೈಮ್ಲೇ ಬರ್ತೀನಿ ದಾಯಕ್ಕೆ ಅಂಡ ಒಂಜಿ ಕತೆ ಉಂಡು ಏನ ಒಂಜಿ ಉಗ್ಗೆಲ್ಗೆ ಒಂಜಿ ಬಾಲೆಪುರುಂಡಿಗೆ ಬಾಲೆಪುರ್ನ ಮಾತೆಲ್ಲ ಐನು ತೂಪುನ ಎತ್ತಂದು ಉಗ್ಗೆಲ್ಗೆ ಲಾಗಿದ್ದು ಬಾಲೆನ್ ತೆರ್ಕೊಂಡಾಗಲು ಏರ್ಲ ಇಜ್ಜಿಗೆ ಆತನವರಿಗೆ ಲಾಗಿದ್ದು ತೆತ್ತಿ ಮಿತ್ತು ಬತ್ತಿ ಬಾರಿ ಜನ ಶೇಖಂಡ್ ಮಲ್ತೇರು ಬಾರಿ ಎಡ್ಡೆ ಕೆಲಸ ಮಲ್ತಂದು ಬಾರಿ ಪುಗಾರಿಯರು ಆತನಾಗ ಆಯ ಬಂಡೆಗೆ ಅವ ಮಾತಂದು ಅವ ನಿಖಲ್ ಮಾತ ಅಂತೆ ಮಣಿಪಂದ ಗುಲ್ಲೆ ಏನೋ ನುಗ್ಗೆಲ್ಗೆ ನೂಕಿ ನೀರು ಯಾರು ಈ ಕಥೆಯಿಂದ ದಯ ಬಂದಾಗ ನೆಕ್ ಈ ದೇವಸ್ಥಾನ ಈ ಗುಗ್ಗೆಯಲ್ಲಿ ನೂಕುದಿನಾರೆ ರಘು ಪೂಜೆ ಐಟು ಬೇಜಾರಿಜ್ಜಿ ಆರು ಸಲಹೆ ಪ್ರೋತ್ಸಾಹ ಪ್ರತಿಯೊಂಜಿಲ ಕೊರೊಂದುಲ್ಲೇರು ಎಂಕ್ಲೆ ಒಂಜಿ ನಮ್ಮ ಅಂದೆಟ್ಟು ಉತ್ಸಾಹ ಮೂರ್ತಿಯಾರು
అయినದವರ ಅರೆಲ್ಲ ಏನಿ ಈ ಸಭೆಗೆ ಪ್ರೀತಿಪೂರ್ವಕ ಅದು ಸ್ವಾಗತ ಮಾಡ್ತಾರೆ. ಮನಿ ಬೆಟ್ಟು ಗುತ್ತದ ಅರೆಕಳ ಗುತ್ತದ ವಿಖ್ಯಾತ ಬಲ್ಲದು ಈ ಸಭೆಗೆ ಇನಿ ಬೈದೇರಿ ಹಿಂಗ ಮಾತ ಗುತ್ತದಾಗಲೇ ನಮ್ಮ ಸ್ವಾಗತ ಮಲ್ಪುನ ನಮ್ಮ ಕರ್ತವ್ಯ ಅನ್ನದವರ ವಿಖ್ಯಾತ ಬಲ್ಲದ ಹೆಚ್ಚಿಗೆ ಇರಿನ ಪರಿಚಯ ಇದ್ದಿ ಇನಿ ಹಿಂಗ ಪರಿಚಯ ಆಪಣಿ ಇರೆಲ್ಲ ಮಾತಿನ ಪರವಾದ ನಮ್ಮ ಮಾಗಣಿದ ಮಾತಿನ ಜನಗಳ ಪರವಾದ ಹಿಂದಕ್ಕೆ ಸ್ವಾಗತ ಮಾಡ್ತಾರೆ. ರಡ್ನೆ ಮನಿ ಬಿಟ್ಟು ಗೊತ್ತಿದ್ದಾರೆ ಸಂತೋಷ್ ಶೆಟ್ಟಿ ಸಂತೋಷ್ ರೈ ಸರ್ ಇರನ್ನ ಇರ್ಲ ಇಲ್ಲಿ ಬೈದರೆ ಎಂಗ್ಲಿಗೆ ಭಾರಿ ಸಂತೋಷ ಆಗ್ತೇನೆ ಮಾತಾ ಮೂಜಿ ಗುತ್ತದಕ್ಕೂ ನಿಖಲ್ ಬೈದಾರೆ ಇರೆಲ್ಲ ಈ ಸಭೆಗೆ ಮಾತೆರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅಂಚನೆ ನಮ್ಮ ಬೊಕ್ಕೊಂಜಿ ಕಾರ್ಯಾಧ್ಯಕ್ಷರು ಎಂಕ್ಲೆಗೆ ಬಂದಾಗ ಮುರಾಣಿದ ಒಂಜಿ ಸಭೆಟ್ಟು ಯಾರು ನಿಜವಾದ ಬೈದೀನಿ ಕೈದರ್ತಾರೆ ನಾನು ಬಡ್ಚಿಂದು ಆಪನ ಆಗ್ತಿಂದ್ರೆ ದಯಪಣ್ಣಗ 2 ವರ್ಷೋಡು ನಮ್ಮ ಪರ್ಮೊಂದಿಲ್ಲ ಒಂದು ಬೋಡಾ ಬಡ್ಚ ಪಬ್ಲಿಕ್ ದುಡ್ಡು ನಮ್ಮ ಏರ ಕೈತಿಲ್ಲ ನಮ್ಮ ಪಬ್ಲಿಕ್ ದುಡ್ಡು ತೆಗಿ ಸಂಪಾದಿತ ದುಡ್ಡು ಮತ್ತೆ ಲೆವೆಲ್ ಮಾಡ್ತಿದ್ದೀನಿ ನೆಟ್ಟು ಬಂದಾಗ ಎಂಗ್ಲಿಗೆ ಪೂರ್ತಿ ಧೈರ್ಯ ಇಜ್ಜಿ ಜನಗಳ ಪರಿಚಯ ಇಜ್ಜಿ ಧೈರ್ಯ ಎಲ್ಲ ಇಜ್ಜಿ ದೇವಸ್ಥಾನ ಇಲ್ಲುಗಟ್ಟು ನೆಲ್ಲ ಲೇಟ್ ಅವಲಿ ಆಯ್ನದವರ ಮುರಾಣಿ ದಾದ ಬಣ್ಣ ಜನಕುಲ್ಲ ಪ್ರೋತ್ಸಾಹ ತಿಕ್ಕಂಡು ಆತನಾಗ 3 ಭಾರಿ ಪಾಪ್ಯುಲರ್ ಜನಕುಲ್ಲ ಪರಿಚಯ ಇತ್ತಿನಾರು ಏರು ಪಾಪ ಒಂಜಿ ಜನ ಎಂಕ್ಲೆಗೆ ಗಟ್ಟಿದ ಓಡುತ್ತೇನೆ ಅಂಜಾದ ಪುನಗ ಮಾತಿನ ಸೂಚನೆ ಪ್ರಕಾರ ನಮ್ಮ ಡಬ್ಬೆಯಲ್ಲಿ ಗುತ್ತದ ಮೋಹನ್ ರಾಯ್ಕಲ್ನ ವಿಚಾರ ಬಂಡೆ ಸ್ವಾಮಿ 6 ವರ್ಷಕ್ಕೆ ಧೈರ್ಯ ಆಟ ದೇವಸ್ಥಾನ ಶುರು ಮಲ್ಪಲ್ಲಿ ಬಂಡದೆ ಅಂಚೆ ಮುರಾಣಿ ನಮ್ಮ ಗಟ್ಟಿ ಮಲ್ತದ ಪ್ರಚಾರ ಕೊರಿಯ ಮೋಹನ್ ರಾಯ್ಕಲ್ ಇದನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲ ಐದು ಬೊಕ್ಕ ನಂಗೆ ಬೋಡಾಯಿನಿ ಒಂಜಿ ಕಾರ್ಯದರ್ಶಿ ಭಾರಿ ಆಕ್ಟಿವ್ ಇತ್ತಿನ ಜನಕುಲ ಪರಿಚಯ ಇತ್ತಿನ ಒಂಜಿ ಕಾರ್ಯದರ್ಶಿ ಬೋರ್ಡು ಬಂದಾಗ ನಂಗೆ ತೋಜಿನಿ ರವೀಂದ್ರ ಶೆಟ್ಟಿ ಸ್ವಾಮಿ ಇರೇನ ಭಾರಿ ಪ್ರೀತಿ ಪೂರ್ವಕವಾದ ಈ ಸಭೆಗೆ ನಾನು ಸ್ವಾಗತ ಮಾಡೋದಿಲ್ಲ. ಅಂಚನೆ ನಂಗೊಂಜಿ ಬಲವಾಯಿನ ಕೋಶಾಧಿಕಾರಿ ಬೋರ್ಡು ಎನ್ನ ಅಗ್ರಜರು ಸದಾಶಿವ ಸಾಮಾನಿ ಆದ್ರೆ ದುಂಬುಡು ದಿಂಚಿಲ್ಲ ಈ ದೇವಸ್ಥಾನದ ಬಗ್ಗೆ ಭಾರಿ ಒಂಜಿ ಹೆಂಗ ಪ್ರತಿ ಸಲ ದಾಲ ಹಾಪುಜಿ ರಾಜವೈ ದಾಲ ಪೊಡಿ ಪೊಡಿಚಿ ದುಡ್ಡು ಹಾಕೊಂಡು ಯಾನ್ಲ ಬಜ್ಜಿ ಮಾಡಿದೆ ಯಾನ್ಲ ಐನಾತು ಕೊರಪೆ ಅನ್ಕೊಂಡು ನಿಂತೇನೆ ಸಾಮಾನ್ಯ ಇರಲ್ಲ ನಾನು ಪ್ರೀತಿಪೂರ್ವಕ ಅದು ಸ್ವಾಗತ ಮಲ್ಪೆ ಇರ್ಲ ಬರ್ತದೆ ಫುಲ್ಲೋಡು ಎಂಗ್ಲೋಟಿಗೆ ಫುಲ್ಲೋಡು ಇರಗೆ ಅವ್ರು ಬೊಕ್ಕ ಕೊರ್ಲಿ ಬಲ್ ಪ್ಲೀಸ್ ಬಲ್ ಎಂಗ್ಲ ಯಾಕಡೆ ಮರತಿರ್ಕೊಂಡು ಇರೇನು ಸಾರಿ ಇರ್ ನಮ್ಮಾರೆ ಏಪಲ್ ಎತ್ತಿಂದಲ್ಲ ಇರ್ ನಮ್ಮಾರೆ నేను మాట నాకు దేవస్థాన మల్పన ಒಂಜಿ ಗ್ಯಾರಂಟಿ ಆಯ್ಬೊಕ್ಕ ದೇವಸ್ಥಾನ ನಮ್ಮ ಶಿಲಾಮಯ ಮಲ್ಪಣಿಂದಾಂಡಿ ಶಿಲಾಮಯ ಮಲ್ಕೊಂಡ ಮುಲ್ಪಡೆ ನಮ್ಮ ಕಾರ್ಕಳದಕ್ಕಲು ಭಾರಿ ಬದರ್ಪೈನಕಲು ಅಲ್ಪ ಕೆಲವು ಈಶ್ವರ ದೇವಸ್ಥಾನ ಎಂಗೆಲ್ಲ ಯಾನಿತ್ತೇನೆ ಅಲ್ಪ ಸುತ್ತಮುತ್ತ ಮುಲ್ಪಡೆ ಕೆಲವು ಜವನಿ ಮಾತಿರನ್ನು ಇಟ್ಟು ಪದಾಧಿಕಾರಿಗಳು ಲೆತ್ತೊಂದು 2 ಸರ್ತಿ ಹೋದು ಯಾನು ಮಾತ ದೇವಸ್ಥಾನದ ಬದೆ ನೆಟ್ಟು ತೂನಾಗ ಏರ್ ಅವಲಂಬಿಕೆ ಎನ್ನಾಗ ನಮ್ಮ ಕಾರ್ಕಳದ ಶಿವಾನಂದ ಬಂದ್ಬಿಟ್ಟಾರೆ ಆ ಶಿಲ್ಪಿ ನಮ್ಮಿಗಷ್ಟೇ ಅಂತಿನ ಕೆಲಸವನ್ನು ಕೊರ್ನ ಕೆಲಸವನ್ನು ನಿಯತ್ತಾದ ಮಲ್ಪುನ ಅವರಿ ಶಿಲ್ಪಿ ಅರೇನಿಯನ್ನು ಕೂಡ ನಮ್ಮ ಮಂಜೇಶ್ವರಗೆ ನಮ್ಮ ಮೆರಗದ್ದೆಲ್ಲ ಲೆತ್ತೊಂದು ನೀಲೇಶ್ವರ ತಂತ್ರಿ ಅಡೆ ಲೆತ್ತೊಂದು ಭಯ ಅರ್ಧ ಕೊಟೇಶನ್ ಕೊರಿಯರಿ ಆದ್ರೆ ಕೊಟೇಶನ್ ತೂದು ಬಂಡೇರೆ ಒಂದು ನಮ್ಮ ಕಪ್ಪೇರ್ ಮಲ್ಪನಗ ಕೇರಳ ಒಕ್ಕ ಬಾಕಿ ನಮ್ಮ ಮುರುಡೇಶ್ವರದ್ದು ಒಂದು ತೊಂದರೆ ಅಜ್ಜಿ ಒಂದು ಚೀಪ್ ಉಂಡು ಒಕ್ಕ ಅರ್ನ ಆಲ್ಬಮ್ ತೊಜ್ಪಾದ 6 ಕಟ್ಟಿನ ಕೆಲವು ದೇವಸ್ಥಾನಗಳು ಎಲ್ಲ ಅರೆಗಳು ತೊಜ್ಪಾಯ ಅಂಚೆ ಅದು ತಂತಿರ್ದಾರಲ್ಲ ಅರೇನು ಪಾಸ್ ಮಲ್ತೇರು ಆಯ್ನದವರ ಇನಿ ನಮ್ಮ ಅರೇನು ಸಭೆಗೆಲ್ಲ ತಂದು ಬೈದ ಶಿವಾನಂದರ ಹಿರೇನು ಎಲ್ಲ ಎಂಗಲು ಈ ಸಭೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ಕೊಂಡಿಲ್ಲ ಇನಿ ಅರೇನು ದಾಯಿಲಿ ತಂದು ಬೈದ ಪಣ್ಣಾಗ ನಮ್ಮ ಇನಿ ಅರೆಗೆ
ಅಡ್ವಾನ್ಸ್ ಮಲ್ಪಗ ಒಂದು 5 ಲಕ್ಷ ರೂಪಾಯಿ ಅಡ್ವಾನ್ಸ್ ಮಲ್ತದ್ದು ಅಗ್ರಿಮೆಂಟ್ ಮಲ್ಪಗ ದೇವಸ್ಥಾನ ಆರು ಪನ್ಪನೆಲ್ಲ ಕೂಡ ಎಲ್ಲ ಏಪ್ರಿಲ್ಗೆ ಏನು ಬುಡ್ದು ಕೊರಪೆ ಗರ್ಭಗುಡಿಲ್ಲ ಮುಖ ಮಂಟಪ ಅಂದೇಲ್ಲ ತೀರ್ಥ ಮಂಟಪ ಅಲ್ಲ ಏನು ಏಪ್ರಿಲ್ಗೆ ಬುಡ್ದು ಕೊರಪೆ ಅನ್ಪೇರು ಅಂಡ ನಂಗೆ ಬೇತೆ ಮಸ್ತ್ ಕೆಲಸ ಉಂಟು ದಯಪಣ್ಣ ಸುತ್ತು ಬೋಲಿ ಅವರು ರೋಡ್ ಅವರು ಬೇತೆ ಮತ್ತೆ ಭಾರಿ ಕೆಲಸ ಇದ್ದೀನಿ ಇದ್ದವರ ನಮ್ಮ ಈ ಬರ್ಪುನ 21 ಏನು ಈ ವರ್ಷ నేను ಬರ್ಪುನ 21 ನಂಗೆ ಕಂಪ್ಲೀಟ್ ಮಲ್ಕೊಡೋದು ಪನ್ಪುನ ಒಂಜಿ ದೇಹ ಉಂಟು. ದೇವರನ ಆಶೀರ್ವಾದ, ದೈವದ ಬೆಂಬಲ, ಅದೇ ದೇವರನ ದೈವದ ಬೆಂಬಲ ಇದನ್ನ ಆಶೀರ್ವಾದ ಪೂರ ಒಟ್ಟಿಗೆ ಅದು ಇನ್ನ ಬ್ರಹ್ಮ ತೊಡದು ಗೊತ್ತಾಡು ಈ ಕಾರ್ಯ ಬಾರಿ ಬರೋಣ ನಂಗೆ ಅವು ದೇವರ ಏರಿಂದೇ ಗೊತ್ತಿಜ್ಜಿ ಬಂದಾಗ ಅಪ್ಪ ಮಸ್ತ್ ಕಾಲೊಡ್ದಿಂಚ ಊರ್ದು ಭಾರಿ ವರ್ಷ ಅದು ಆತನೆ ತುಯ್ ನಕಲೆ ಎಲ್ಲ ಇಜ್ಜಿ ದೇವಸ್ಥಾನ ಉಂಡೋದು ಕುರುವು ಮಾತ್ರ ಎತ್ತಂದೆ ಅವ್ರು ಆ ದೇವರು ಈಶ್ವರ ದೇವರನ್ನು ಗೊತ್ತುಂಡು ಈಶ್ವರನೊಟ್ಟಿಗೆ ಒಂಜಿ ನಮ್ಮ ಅಷ್ಟಮಂಗಲ ಪ್ರಶ್ನೆ ಇಂಚಿನ ಪನ್ಪಂಡ ಆಯ್ತೊಂದು ಶ್ರೀಲ ಈಶ್ವರನೊಟ್ಟಿಗೆ ಉಂಡು ಪನ್ಪನೆ ಇದ್ದವರ ಅರ್ಧನಾರೀಶ್ವರ ಅಂದ್ರೆ ಫೈನಲೈಸ್ ಆಗ ಮೂಜಿ ಸರ್ತಿ ನಮ್ಮ ಅಷ್ಟಮಂಗಲ ಮಲ್ತಂಡು ಐಟ ಅರ್ಧನಾರೀಶ್ವರ ಅಂದ ಅಗಲ್ನ ಪ್ರಕಾರ ಅಷ್ಟಮಂಗಲದ ಪ್ರಕಾರ ಈ ಮೂಜಿ ಗ್ರಾಮಗಳ ಮಾಗನೆಗೆ ನೆತ್ತ ದೋಷ ಉಂಡು ಅವು ಇತ್ತೆ ಎಂಕ ಗೊತ್ತಾಪುಂಡು ಪ್ರತಿ ವರಿಲ ಬಾತೆರೊಂದುಲ್ಲೆ ಅವು ಎಂಕಲ ಇಲ್ಲ ಬಂತೇರಿ ಎಂಕಲೆಗಳ ಬಂತೇರಿ ಎಂಕುಲಕ್ಕೆ ನಾವು ದೋಷ ಅವು ದೇವಸ್ಥಾನದನೇ ದೋಷ ಅಂತ ಬಂತೇರಿ ಅಂತ ಬಂದಾಗ ಐನು ಮಲ್ಪುಣ ಮಾತೆರೆಗೆಲ್ಲ ಗೊತ್ತಿತ್ತುಂಡಲ್ಲ ಐನು ಒರಿಯಾಗ ಜನಕ್ಕೆ ಮಲ್ಪುಣ ವಿಚಾರ ಆಗ್ತದೆ ದೇವಸ್ಥಾನ ಮಲ್ಪುಣ ಒರಿಯೊರಿಯ ಕಟ್ಟುಣ ಎಂಕ್ಲ ಬುರುಡು ಒಂಜಿ ಪಂಜೋ ಒಂಜಿ ದೇವಸ್ಥಾನ ಕಟ್ಟಿದ್ದಾರೆ ಯಾನು ಎಂಕ್ಲೇನೆ ಲೆತೊಂದು ಪೋತೆ ಕೋಟೇಶ್ವರಡು ಅಜಿಪ್ಪ ಕೋಟಿ ಖರ್ಚು ಮಾಡ್ತದೆ ಒಂಜೇ ಪೊಂಜೆ ವೃತ್ತಿಯ ಕಟ್ಟದೆ ಅವು ದೇವಿನ ದೇವಸ್ಥಾನ ಭಾರಿ ಪೂರ್ಲು ಮಾಡ್ತಾರೆ ಬಂದಾಗ ಅವು ಮುಲ್ಪ ಸದ್ಯೋಡು ಅಂಚಿನ ಒಂಜಿ ದೇವಸ್ಥಾನನೇ ಜಾತ ಪೂರ್ಲು ಮಾಡ್ತದೆ ಕಟ್ಟಿದ್ದಾರೆ ಭಾರಿ ಸಿಸ್ಟಮೆಟಿಕ್ ಆದಿತ್ತ ನಡಪಡ ಒಂದುಲ್ಲೆ ಭಾರಿ ಜನ ಸುಯರ್ಲ ಬರ್ಬೇರೆ ಅಂಚ ಮೂಲು ಒಂದು ಗ್ರಾಮೀಣ ಪ್ರದೇಶ ಅಕಲು ವೃತ್ತಿ ಒಂಜಿ ಅಜಿಪ್ಪ ಕೋಟಿ ಖರ್ಚು ಮಾಡ್ದು ಕಟ್ಟಿಯಾರ ಬಂದದ್ದು ಮೂಲು ನಮ್ಮ ಬರೆಯಲ್ದ ಈ ಊರುಡು ಕಟ್ಟಿಯಾರ ಆಪುಜಿ ಮೂಲ ಗ್ರಾಮೀಣ ಪ್ರದೇಶ ನೇನು ಏರು ಕಟ್ಟವಳಿ ಪನ್ಪುನ ಒಂಜಿ ಆಲೋಚನೆ ಮಾತೆರಡೆಲ್ಲ ಇತ್ತಂಡು ಮಾತೆರೆಗೆಲ್ಲ ಈ ಒಂಜಿ ವೇದನೆ ಇತ್ತಂಡು ನಮ್ಮ ಒಂಜಿ ಕನಸು ಈ ದಿನಕ್ಕೂ ಒಂದು ನನಸಾದೀನಿ ಬತ್ತಿನ ವಿಚಾರಗಳು ಭಾರಿ ಸಂತೋಷ ಜನಕುಲ ನಮ್ಮ ಮಾತ ಮೂಜಿ ಗ್ರಾಮದ ಜನಕುಲು ಸೇರಂಡ ಒಂದು ಒಂಜಿ ಮಲ್ಲ ವಿಷಯನೇ ಅದು ಈ ದೇವಸ್ಥಾನ ಮಾತೆರ್ಲ ಸೇರ್ದು ಕಟ್ಟೋಡು ಪನ್ಪುನ ಅಭಿಪ್ರಾಯ ದಯ ಪಣ್ಣಗ ಎಲ್ಲ ವರಿ ಕಟ್ಟಿಂಡು ನಾವು ಆಯನ ದೇವಸ್ಥಾನ ಅಂಡಿತ ಅವಳು ಕಟ್ಟದ ಇಂಕಲು ಬಂದ್ಪಣಿ ಅಪಂಜನ ದೇವಸ್ಥಾನ ಅಂದ ಊರ್ದಾಕಲ್ ನಂದು ಬಂದ್ಬಿಜ ಊರ್ದ ಇಚ್ಚಿನ ಹಾಕಲು ಒಂಜಿ 10 ಲಕ್ಷ ಕೊರಿಯರು 25 ಲಕ್ಷ ಕೊರಿಯರು ದಾಲ ಇಜ್ಜೆ 25 ರೂಪಾಯಿ ಕೊರಿಯರ್ಲ ಐಟ ವಿಚಾರ ಇಂಚಿನ ಪಂಡ ಯಾರ್ಲ ದೇವಸ್ಥಾನ ಕೊರತೆ ಅಂದ ಏತಂದು ಏರ್ಲ ಬಂದ್ಬಿಜರು ಪಣ್ಣಗ ಅಕ್ಲೆಗ್ ಆ ದೇವಸ್ಥಾನದ ಬಿಟ್ಟು ಅಭಿಮಾನ ಬರ್ಕೊಂಡು ಅವು ಎನ್ನಾಂದು ಬಂದ್ಪನ ಒಂಜಿ ಪ್ರೀತಿ ಬರೋಡ್ನ ಅಕಲ್ 10 ರೂಪಾಯಿ ಅಂಡಲ ಅವರಿ ಬೆಂದು ತಿನ್ಪುನೆ ದಾಲ ಇಜ್ಜನ್ನೆ 10 ರೂಪಾಯಿ ಅಂಡಲ ಆ ದೇವಸ್ಥಾನ ಪಾಡಿಪೇಟಿಗೆ ಎನ್ನಾಂದು ಬಂದ್ಪನ ಒಂಜಿ ಭಾವನೆ ಬರ್ಕೊಂಡು ಐಕ್ ಮಾಡೋದು ನಿಖಲು ಊರ್ ಇತ್ತೆ ಮಾತೆ ಊರ್ದಾಕಳು ಮಾತ ಸೇರೋಡು ದಯಪಣ್ಣಗ ಇತ ಊರ್ದ ಇತ ಒಂಜಿ ಭಜನೆ ಕರಿನ 2 ವರ್ಷದ ಇಂಚಿ ಭಾರಿ ಒಂಜಿ ಕ್ರಮದ ಒಟ್ಟು ಒಂಜಿ ಭಜನೆ ಮಲ್ತೊಂದುಲ್ಲೇರು ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದುಲ್ಲೇರು ಅಂಚನೆ ಬರ್ಪುನ ಸಾದಿ ಮುರಣಿ ಬರಿಯರ ಅವಂಜಾನೆ ಕಾರಗಂತ ಬರಿಯರ ಅವಂಜಾನೆ ಊರ್ದಕ್ಕುಲ್ಲ ಮುಂತ ನಮ್ಮ ಜವನಿಯರೆಲ್ಲ ಸೇರಿದು ಅವಳ ಕೊರ್ಲದ ರೋಡು ಮತ ಕೊಯ್ಯ ಮತ ಪಡೆದು ಲಾಯ್ಕ್ ಮಲ್ತಿದ್ದಾರೆ
ಅಂಚನೆ ನನ್ನ ಮಿತ್ತುಗಳ ನಿಖಲು ಮಸ್ತ್ ಸಾಕಾರ ಮಲ್ಪೋಡು ಸಾಕಾರ ಮಲ್ತಂಡ ಈ ದೇವಸ್ಥಾನ ಅಪ್ಪನಕ್ಕೆ ದಾಲ ತೊಂದರೆ ಇಜ್ಜಿ ಇತ್ತೆ ನಮ್ಮ ವಿಚಾರ ಐತೆ ಇಂಕಲು ಎಂಚಿನದು ಪಂಡ ಇತ್ತೆ ಅಡೆ ಮಿತ್ತು ಕಲ್ಲು ಪೋಪುಜಿ ರೋಡು ಸರಿ ಇಜ್ಜಿ ನನ್ನ ಕಲ್ಲು ಪೋಂಡ ನವಂಬರ್ ಡಿಸೆಂಬರ್ ಮಿತ್ತು ಪೋಡಾವು ಪೋಂಡ ಶಿಲ್ಪಿ ಬಂದ್ಪೇರೆ ಅನ್ನ ಏಪ್ರಿಲ್ ಗರ್ಭಗುಡಿಲ ಇದೆಲ್ಲ ಮಲ್ತು ಕೊರ್ಪೆ ಅಂತ ಬಂದ್ಪೇರೆ ಮಲ್ತು ಕೊರ್ನೆಲ್ಲ ಪೌಲಿ ಸುತ್ತು ಪೌಲಿ ಅವಡು ಸುತ್ತಮುತ್ತ ಕೆಲವು ರೋಡ್ದ ವ್ಯವಸ್ಥೆ ಅವಡು ಏಪಲ ನಮ್ಮ ದೇವಸ್ಥಾನ ಶುರು ಮಲ್ಪನಾಗ ಆಯ್ತಾ ದಾಟ ಅವಡು ಬಂದಾಗ ಉತ್ತರಾಯಣ ಮಲ್ಕೊಡ್ತು ಅಂದು ಹಾಕೊಂಡು ನಂಗೆ ಉತ್ತರಾಯಣ ಹೋಗ್ಕೊಂಡು ಅವಾಗ ಬರ್ಪುನ ವರ್ಷ 20ನೇ ಇಸ್ವಿಟಿ ನಂಗೆ ಮಲ್ಪೆರೆ ಅಪ್ಪುಜಿ ಆಯ್ನದವರ 20ನೇ ಇಸ್ವಿ ಅಂತ್ಯಕ್ಕೂ ಮಾತ ಕೆಲಸ ಒಂದು ಮಲ್ತದ್ದು 21ಕ್ಕೆ ಸಾಧಾರಣ ಮಾರ್ಚಿದವಲ್ಲ ಇಡೀ ನಮ್ಮ ದೇವಸ್ಥಾನವನ್ನು ಉದ್ಘಾಟನೆ ಮಲ್ಪಡು ಇದು ಅಷ್ಟಮಂಗಲ ಇದು ಬ್ರಹ್ಮಕಲಶ ಮಲ್ಪಡೋದು ಬಂದ್ಪುಣ ಒಂದು ಅಭಿಪ್ರಾಯ ಇಲ್ಲ ನಮ್ಮ ಐಕೆ ನಿಖಿಲ ಮಾತ ಸಮ್ಮತಿ ಬೋಡು ನಿಖಿಲ ಏರ್ನೆಲ್ಲ ಆಯ್ತಾ ಆ ಬಗ್ಗೆ ಅಭಿಪ್ರಾಯ ಕೊರ್ಕೊಂಡ ಇನಿ ಏರೆಲ್ಲ ಕೊರಲಿ ಐಕೆ ಕೊಡೋದೇ ನಮ್ಮ ಮಾತ ಅಂದು ಮಂದಲ್ಲಿ ಒಕ್ಕೊಂಜಿ ವಿಚಾರ ಇಂಚಿನ ಬಂಡ ನಮ್ಮ ಶಿಲಾಮಯ ಮಲ್ಪಡಿ ಗರ್ಭಗುಡಿ ಎಲ್ಲ ಶಿಲೆತ್ತಾನೆ ಮಾಡ್ಲ ಶಿಲೆತ್ತಾನೆ ತೀರ್ಥ ಮಂಟಪಲ್ಲ ಶಿಲೆ ಕಂಪ್ಲೀಟ್ ಶಿಲಾಮಯ ಮಲ್ಪಡಿ ದಾಯಕ ಪಂಡ ಎಂಕಲ ಆಮೇಟ್ ನಮ್ಮ ಪುತ್ತೂರು ಈ ಮೇಟು ಉಡುಪಿ ಹಿಂದೆಟ್ಟು ಬೊಡಾಯನಾಥ ಕಾಡುಂಡು ಸುತ್ತಮುತ್ತ ಕಾಡುಂಡು ಏರ್ನಾಲ ಎಮ್ಮೆಲ್ಲೇನ ಅಕ್ಲೇನು ಮುಕ್ಲೇನು ಪತ್ತದ ಏತು ಮರ ಕಡ್ಪುಂಡಲ್ಲ ಅಲ್ಪ ಅಕ್ಲ ಒಂಜಿ ರಡ್ಡು ಮರ ಕಡಪುಲೇ ಒಂದು ಪೇರು ಎಂಕಲು ರಡ್ಡು ಬಂಡ ಎಂಕಲು ಒಂಜಿ ಇರುವ ಮರ ಕಡಪು ಅಂಚೆ ಮಸ್ತ್ ಆತಿನ ಉಂಡು ಎಂದು ಅದು ಮೂಲು ಮರ ಓಲ್ಲ ತೋಜಿ 4 ತಾರದ ಮರ ತೋಜು ನೆತ್ತಂದ್ರೆ ಮೂಲು ಒಲ್ಪಲ ಮರ ತೋಜು ಜಾನೇದವರ ಮರತ್ತ ಮಲ್ಪರೆ ಸಾಧ್ಯ ಇತ್ತು ಅಲ್ಪಡ್ದಿದೆ ಕಣಪುನಾಲ ಬಾರಿ ಮಂಗ ಐತೆ ಬಾರಿ ಸ್ಟ್ರಿಕ್ಟ್ ಉಂಟು ಆನೆದವರ ಒಂದು ಶಾಶ್ವತ ಒಕ್ಕ ಮೇಂಟೆನೆನ್ಸ್ ಎಲ್ಲ ಕಡಿಮೆ ಹಾಕೊಂಡು ಪುರ್ಲುಡು ಇತ್ತೆ ದಾಲ ದುಮ್ಮದ ಲೆಕ್ಕ ಲೀಕ್ ಹಾಪುಜಿ ಇತ್ತ ಲೇಟೆಸ್ಟ್ ಟೆಕ್ನಾಲಜಿ ಉಂಟು ಆಯ್ತು ಮಲ್ತದ ಜಾಯಿಂಟ್ ಬಾರಿ ಪುರ್ಲು ಮಲ್ತು ಬರ್ಬೇರೆ ಆಯ್ನದರ ಕಂಪ್ಲೀಟ್ ದೇವಸ್ಥಾನ ಶಿಲಾಮಯ ಮಲ್ಪಗಂದು ಉಂಟು ಅವು ಎಂಚ ಪಂಡ ಐಟ್ ಖರ್ಚಿಲ ಮಸ್ತ್ ಕಡಿಮೆ ಹಾಪುನು ಮಾತ ಕಡೆ ಇಟ್ಲ ಎಂಕುಲು ಕೆಲವು ದೇವಸ್ಥಾನ ಹೋದು ಬತ್ತ ಆರಾಯ ಮಲ್ತದನ್ನ ನಮ್ಮಕ್ಲೇನ ಎಲೆನ್ ಮಜನ ಲೆತೊಂದು ಪೋದು ತೋಚ್ಪಾದೆ ಪೂರ ಶಿಲಾಮಯನೇ ಮಲ್ಪೇರಿ ಪಂಡ ಮರಟ್ ಇತ್ತೆ ಪೂರೈಸುಜಿ ಮರದ ಹೆಚ್ಚ ಆಚಾರಲೆ ಬಾರಿ ಕಾಸ್ಟ್ಲಿ ಆಗ್ತದೆ ಒಂಜಿ ಆಚಾರಿಗೆ ದಿನಕ್ಕೂ ಒಂಜಿ ಸುತ್ತೆಲ್ಲ ಉಲಿಲ ಬತ್ತೊಂಡು 1,200 ರೂಪಾಯಿ ದಿನಕ್ಕೂ ಕೇಂದ್ರಿ ಆಯ್ನದವರ ನಮ್ಮ ಹಳ್ಳಿ ಪ್ರದೇಶ ಮೂರು ಆತ ಖರ್ಚು ಮಲ್ತದ ಮಲ್ಪುನ ಆತ ನಮ್ಮ ಸಾಧ್ಯತೆ ಇಜ್ಜಿ ದುಂಬುದ ಇತ್ತಿನ ದೇವಸ್ಥಾನ ಇಂಚಿನ ಪಂಡಗ ಎಲ್ಲಿ ಒಂಜಿ ಏನ್ ಮಾಡಿ ಇತ್ತನೈತೆ ಅವ್ರು ಫೌಂಡೇಶನ್ ನಂಗೆ ಕ್ಲಿಯರ್ ದಿಕ್ಕುನು ತೂತ ಇಂಗುಲು ಪಾನಿಪೀಠ ಎಲ್ಲ ಮೂಲ ಉಂಟು ಪಾನಿಪೀಠ ಗಂಧಾರೆ ಪುನಂದು ಮತ್ತೆ ಕೆಲವು ಒಂದು ಪರ ದೇವಸ್ಥಾನ ಆ ಪಾನಿಪೀಠವನ್ನು ತೂಂಡ ದೇವಸ್ಥಾನ ಬಾರಿ ಮಲ್ಲ ದುಪ್ಪರೆ ಸಾಧ್ಯ ಎಲ್ಲಿ ಒಂದು ಮೂರ್ತಿ ಮಲ್ತು ದುಪ್ಪೋಡು ನಮ್ಮ ಆತ ಮಲ್ಲತ್ ಇತ್ತೆ ಒಂತೆ ಮಲ್ಲ ಮಲ್ಪ ಸಾಧಾರಣ ಅವು ಮೂಜಿ ಕೊಲ್ಲ 4 ಕೊಲ್ಲ ಇದೆ ಗರ್ಭಗುಡಿ ಬರ್ಪುಣದು ಅಂದು ನಂಗೆ ಭಾರಿ ಮಲ್ಲ ಮಲ್ತಂಡು ನಮ್ಮೂರು ನನ್ನ ಮೇಂಟೈನ್ ಮಲ್ಪೆರ್ಲ ಬಂಗ ಉಂಟು ದಯಪಣ್ಣಗೆ ದೇವಸ್ಥಾನ ಕಟ್ಟುನ ಮಲ್ಲೆ ಮಾತಾಡಲ್ಲ ದುಡ್ಡು ಒಟ್ಟು ಮಲ್ತೆ ಕಟ್ಟುನ ಮಲ್ಲೆ ತಾಂಡ ಅವು ನಡಪಡೋದು ಕೊಡುತ್ತೆ ನಿತ್ಯ ಈಗ ನೈವೇದ್ಯ ಅವಡು ಭಟ್ರು ಬೋಡು ಪೂಜೆ ಅವಡು ಇನಿ ಭಟ್ರನಾಗೆಲ್ಲ ಒಂದು ಸಂಬಳವೇನಿ ಕೆಂಡ ಆಯ್ನೆದವರ ಒಂದು ಮೀಡಿಯಂ ರೀತಿದ ನಂಗೆ ದೇವಸ್ಥಾನ ಬಾರಿ ಮಲ್ಲ ಬೋಡೊಂದು ಮೀಡಿಯಂ ರೀತಿದ ಸಾಧಾರಣ ಒಂದು 3 ಕೋಟಿದ ಉಲೈಡ್ ಆಪನ ದೇವಸ್ಥಾನ ಎಂಕಲು ಮಲ್ಪನ ಒಂಜಿ ಅಭಿಪ್ರಾಯ ಮಲ್ತ ನಿಖಲು ಸಭೆಕ್ಕೆ ಆ ಬಗ್ಗೆ ಓಲ ನಿಖಲು ಏನ ಅವಕಾಶ ಕೊರಪೆ ನಿಖಲು ಈ ವಿಚಾರ ಎಲ್ಲ ಪಾತ್ರ ಇತ್ತಂಡ ನಿಖಲು ಪಾತ್ರೊಳ್ಳಿ ಅಂಚಾದ ಇನಿ ಬೊಕ್ಕೊಂಜಿ ಎಂಚಿನೊಂದು ಮಲ್ತ ಬಂಡ ಶಿಲ್ಪಿನಿ ಬರಿಯರ ಬಂತೀನಿ ಪದಾಯ ಬಂಡ ಮಾತೆರನ ಸಮ್ಮುಖ ಕೊಡ್ಲ ಅರೆಗೆ ಒಂಜಿ 5 ಲಕ್ಷ ರೂಪಾಯಿ ಎಗ್ರಿಮೆಂಟ್ ಮಲ್ದ ಎಗ್ರಿಮೆಂಟ್ ಬರೆಯ ಒಂದ ಈತೆ ಟೈಮ್ ಮುಗಿಯೋಡು ಬೊಕ್ಕ ಅವು ದುಡ್ಡು ಕೊರ್ಪುನ ಸಿಸ್ಟಮ್ ಎಂಚ ವಾವಾ ಟೈಮ್ ಬೇಲೆ ಆಯ್ನಕ್ಕಪ್ಪ ನಮ್ಮ ದುಡ್ಡು ಕೊರ್ಪುನಿ ಬನ್ನಾಗ ಎಂಕ್ಲ ಶಿಲ್ಪಿ ಬಾರಿ ಎಡ್ಡೆ ಅಂತಿನಾರು ದುಡ್ಡು ಕೊರ್ಚಿನಲ್ಲ ಮುಂದೆ ಸೋನು ಉಂತ ಬೇಲೆ ಉಂತಾವು ಜೇರಿ ಐಕ್ ಕೊಡೋದೇ ಅರೇನು ಎಂಕಲು ಸಿಲೆಕ್ಟ್ ಮಲ್ತ ಒಕ್ಕ ವಿಚಾರ ಅರೇ ಗೊತ್ತುಂಡು ಅನ್ನು ಸುರುಕೆ ಬಂತ ಎಂಕಲ್ನ ಮೂಲ ಕೈಟ್ ಕಿಸೆಟ್ ಕಾಸಿಚ್ಚಿ ಅನ್ನದವರ ಈ ರೀತಿಯ ಸುರು ಮಲ್ಪುಲೆ ಅಂತ ಅಂಚೈತ ಮಾತಾಡ್ನೆ ದೊಡ್ಡಲ 5 ಲಕ್ಷ ರೂಪಾಯಿ ಅಡ್ವಾನ್ಸ್ ಬರ್ಪ ದಯಪಣ್ಣಗ ಮುರಾಣಿ ನಮ್ಮ ಮೋಹನ್ ರೈಕಲ್ ಒಂಜಿ ಪ್ರಶ್ನೆ ಕೇಳಿ
ನಿಗಲು ಸಂಪಾದಕರು ಇಂಚಿನ ಮೂಲಕ ಬರೋದು ಮುರಂದ ಮೀಟಿಂಗ್ ಐಕೆ ಏನು ಬಂಡೆ ಸಂಪಾದಕರು ಮುಖ್ಯ ಮಾಡಿ ಗರ್ಭಗುಡಿನಿ ಎನ್ನ ಜವಾಬ್ದಾರಿ ಎಂಕಲು ಸಂಪಾದಕರು ಮಂತು ಬರ್ಬಂಡೆ ಐಕು ಕೂಡಲೇ ರೈತರು ಬಂದಾಗ ಗರ್ಭಗುಡಿ ನಾನು ಎಲ್ಲನೇ ದುಡ್ಡು ಕೊಡ್ಬೇಕು ಚಕ್ಕ ಎತ್ಬಿಡು ಏತು ಹಾಕೊಂಡು ತೀರ್ಥ ಮಂಟಪಕ್ಕೆ ಏತು ದುಡ್ಡು ಹಾಕೊಂಡು ಏಲರ ಹಾಕೊಂಡು ಎಲ್ಲರೇ ಇರೆಗೆ ಕ್ಯಾಚ್ ಕೊಡೋದು 5 ಬೊಕ್ಕ ಇತ್ತ ಮುರಾಣಿ ದಿಕ್ಕಿನಾರು ಬಂದ್ಬೇರೆ ಅವು ಮುರಾಣಿ ಬಂದಿನ ನನ್ನೆಲ್ಲ ಒಂದು ಸೇರ್ಸೋದು ಬರ್ತದೆ ಅಲ್ಲ ತೊಂದರೆ ಆಯ್ನದವರ ಎಂಕ್ಲೆಗೆ ಎಕ್ಸ್ಪೆಕ್ಟ್ ಮಲ್ತಿನೆಲ್ಲ ಜಾಸ್ತಿ ಬರೋ ಬಂದ್ಕೊಂಡು ನಮ್ಮ ಸುರು ಒಂಜಿ ಗರ್ಭಗುಡಿಲ ತೀರ್ಥ ಮಂಟಪಲ ಮಲ್ತಿದೆ 5 ಬೊಕ್ಕ ನಮ್ಮ ದುಡ್ಡು ಎತ್ತು ಒಟ್ಟಾಕೊಂಡು ಕೊಂಡಿದ್ದು ಐಕ ಅನುಕೂಲ ಆದ ಎದುರದ ಗೋಪುರ ಬಾಕಿದ ಅಂದೇನೆ ನಮ್ಮ ಐಕ್ ಸರಿಯಾದ ನಮ್ಮ ಖರ್ಚು ಮಲ್ತದ ಪೊರ್ಲು ಮಲ್ತದ ಮಲ್ಪಗ ಅನ್ಕೊಂಡು ನಾವು ಒಂಜಿ ಅಭಿಪ್ರಾಯ ಉಂಟು. ಪ್ರಾರ್ಥನೆ ಮಾಡಿದಾಗ ಬೇಲನ್ನು ಕೊಟ್ಟಿದ್ದೇವೆ ಅಂತ ಎಂಟ ಕಾರ್ಯ ಈ ಶುಭ ಮುಟ್ಟೋದು ಎಂಟ ಕಾರ್ಯ ಮೂಲ ಇದ್ದಲ್ಲೇ ನೆರವರು ಮಾಡ್ತಾರೆ ಸಂಪಾದನೆ ತಗೊಂಡು ಬರೋದ್ರ ಮೂಲ ಬರೋದ್ರ ನಾನು ನಮ್ಮ ಪಟ್ಟಣದಲ್ಲಿ ಒಂದು ಗಮ್ಮತ್ತಾರೆ ರಾತ್ರಿ ಮತ್ತೆ ನೆಟ್ಟಿ ಎಂಕು ಕೂಡ ಅದು ಏತು ಕಡಿಮೆ ಅಲ್ಪೋರೆ ರಡ್ಡು ಕೊಡ್ಬೇಂಡೆ ಈರು ರಡ್ಡು ಕೊಡ್ಲೆ ಯಾನ್ ರಡ್ಡು ಕೊಡ್ಬೇ ಅಂಚ 4 ಲಕ್ಷ ರೂಪಾಯಿ ಕಡಿಮೆ ಆಗ್ತದೆ ಆರು ಒಂಜಿ ಪಣ್ಣ ಪಾತ್ರ ಅಣ್ಣ ನೆಕ್ ಲಾಭ ಜಿನ್ನಾಲ ಮಲ್ಲೆಂಜಿ ಎನ್ನ ಶಿಲ್ಪ ಅಂದಟ್ಟಿ ಯಾನ್ ಏತು ಕಲ್ತೇನ ಆಯ್ನ ಆತ ಪೊರ್ಲು ಮಲ್ತದೆ ನಿಕ್ಲಿಗೆ ಯಾರು ಕೊಡ್ತಾರೆ ಭರವಸೆ ಆನೆದವರ ನಿಖಲ್ ಮಾತರ ಪರವಾದ ಅರೆಗೆ ಅಭಿನಂದನೆ ಕೊಡುವುದಿಲ್ಲ ಪಾತ್ರದ ನಮ್ಮ ಕಲೆಕ್ಷನ್ ದಲ ದೇತೊಂಡ ಬೊಕ್ಕ ಐನು ನಮ್ಮ ಉತ್ತರ ಕೊರ್ಪುನಂಚಿನ ಪರಿಸ್ಥಿತಿ ಉಪ್ಪುಜ ಪ್ರತಿ ಜಾಗದ ವಿಷಯ ಸರಿ ಮಂತೊಂದು ನಮ್ಮ ದೇವಸ್ಥಾನ ಕಟ್ಟುನಂಚಿನ ವಿಷಯಗೆ ನಮ್ಮ ಕೈ ಜಪ್ಪುಗ ಆನಿಯೇ ನಮ್ಮ ಪಾತ್ರದ ಅಂದ್ಬಿಟ್ಟದೊಂದು ಆ ಪುರ್ಲದ ಪಾತ್ರದ ಮಿತ್ತು ಇನಿ ಅವು ಸೇರ್ದು ಬರ್ತದ ಅಂಚನ ಯಜಮಾನ್ರು ಬಾರಿ ಒಂಜಿ ಎಂದು ಇತ್ತನಲ್ಲ ಆ ದೇವರನ್ನ ದಯವಿಟ್ಟು ಆಗ್ಲೈತೆ ಬಾರಿ ಶಾಂತವಾದ ನಮ್ಮ ಉಪ್ಪುನಗ ಈ ಊರ್ದಕ್ಲೆ ಮತ್ತೆ ಬಾರಿ ಖುಷಿ ಅವನುಂಡು ಅರಡ ದಯಗೊಂಡ ನೀರು ಮಂತದು ಒಂಜಿ ಗೌರವ ಅಧ್ಯಕ್ಷರು ಒಂಜಿ ಅಧ್ಯಕ್ಷರು ಒಂಜಿ ಕಾರ್ಯಾಧ್ಯಕ್ಷರು ಬೊಕ್ಕ ಒಂಜಿ ನಮ್ಮ ಯುವ ನಮ್ಮನ್ನು ಮಾತಾ ರೆಪ್ರೆಸೆಂಟ್ ಮಾಡ್ಕೊಂಡು ಒಂಜಿ ಕಾರ್ಯದರ್ಶಿ ಬೊಕ್ಕ ಎರಡು ಗುತ್ತಿನಕ್ಲು ಐಕ್ ತಕ್ಕಂತಿನ ತೆಲಿಪುನ ಬಟರ್ನಕ್ಲು ಅಚ್ಚ ಐಕ್ ತಕ್ಕಂತಿನ ಒಂಜಿ ತುಲೆ ಏತು ಉದಾರ ಮನಸ್ಸದ ಶಿಲ್ಪಿ ಒಂಜಿ ಪಾಪ ಈ ಕಾಸ್ತ ಮತ್ತೆ ಲೆಕ್ಕ ಜೀವಡ ಸದಾಶಿವ ಯಾರು ಬರ್ಪುಜಿ ಬಂಡಿರು ಕೊಂಡ ಆಂಡಲ ಆ ರೋಜು ಬತ್ತಿರು ದಯಪಂಡ ಆರು ದುಮ್ಮುಡು ಜಲ ತೋಂದುಲ್ಲೆ ಬಾರಿ ಉಮೇದು ಹಿಡಿತಿನಾರು ಇಂಚಿನ ಒಂಜಿ ಪೊರ್ಲುದ ಒಂಜಿ ನಂಕ್ ಚಿಕ್ಕ ದಿನ ಈ ಮೂಜಿ ಊರ್ದಲ ಪಣ್ಣ ಮೂಜಿ ಗ್ರಾಮ ಒಂಜಿ ಮಾಗಣೆದ ಎಂಕಲ್ನ ಭಾಗ್ಯ ಅಂದೇ ನೆನತೋನ್ವ ಎಂಕಲು ಮಾತೇರ್ನ ಪ್ರವಾದಿ ಅನ್ಕೊಂಡಿ ದಾಯಗದ ಮಂಡ ನಿಕುಲು ಈತ ಜನ ಈತ ಮನಸ್ಸು ಮಂತಂದ್ರ ಎಂಕ್ಲ ಕಿಂಚಿತ್ ಕೊರ್ಪ ಅವತ್ತು ಆಂಡಲ ನಿಕಲ್ನ ಮುಂದಾಳತ್ತ ಐತಿ ನಡೆದ ಹತ್ರ ಬಾರಿ ಸಂತೋಷ ಉಪುಣ ವಿಷಯ ಅಂಚ ಯಾರು ಕುಡೋರ ಮಾತ ಊರ್ದಕ್ಲ ಪರವಾದ ಧನ್ಯತಾ ಭಾವಡು ನಿಕ್ಲೆಗ್ ಕುಡೋಲ ನಾನು ಕೃತಜ್ಞತೆ ಅರ್ಪಿಸವಂದುಲ್ಲ ನೇನು ಪುರ್ಳು ಬಂದೋಲೆ ಎಂಕಲು ಖಂಡಿತವಾದ ಊರ್ದಕ್ಲು ನಮ್ಮ ಧನ ತರಿತಿಡ್ಲ ಶ್ರಮ ತರಿತಿಡ್ಲ ಖಂಡಿತವಾದ ಮಾತಿರ್ಲ ಸ್ವಯಂ ಸೇವೆ ಮಂತದು ಐದು ತಗಾದಾದ ಉಂಟು ಅಂದ್ ಮಾಡೋದು ನಿಕ್ಲ ಪರವಾದ ಮಾತೇನ ಆಚರಣೆ ಒಕ್ಕೊಂಜಿ ವಿಜ್ಞಾಪನ ಪತ್ರದ್ದು ನೆಟ್ಟೊಂಜಿ ದಾಲ ಎರಡಲ ಸಹಾಯ ಧನ ಸಹಾಯ ಪಾಡುವಂಡ ಐದು ದಾಲ ಒಂಜಿ ವ್ಯವಸ್ಥೆ ಅಂದ್ ಮಾಡೋದೊಂಜಿ ಐದು ಒಂಜಿ ಪಂಡ ಎಡ್ಡೆ ಆಯ್ತು ನೆಕ್ ಒಂದು ಅಕೌಂಟ್ ಅದ ಫಂಡಿಂಗ್ ಒಂಜಿ ವಿಷಯ ಇಲ್ಲಿ ಅಂಚೆ ನನ್ನ ಬ್ಯಾಂಕ್ ಅಕೌಂಟ್ ಓಪನ್ ಮಾಡ್ತದೆ
నేను ಬಟ್ಟೆ ಮಲ್ಪನಕ ಬೋಂಡ ಮೂಲು ಎಂಟು ಲೆಕ್ಕ ಅಂಡ ಮೂಲು ಬರೆ ಹೊಡಿತು ನಾವು ಕೊರಂದು ಪೋನಾಗ ಕಡಪುಡು ನಕಲು ದುಡ್ಲಿ ನೆಟ್ಟು ಬರೆ ಹೊಡಿತೀನಿ ನಾವು ಮಿಸ್ಟೇಕ್ ಕಾಣ ಇನ್ನು ಎಂಕುಲು ಅಕೌಂಟ್ ಎಲ್ಲ ಓಪನ್ ಮಾಡ್ತದೆ ಮೂಲು ತಿರ್ತಿಡ್ದುಕೊಂಡ ಸೀಲ್ ಹಾಕದೆ ಒಂದು ದಿನ ಗಂಟೆಗೆ ಮಲ್ಪ ಸೀಲ್ ಪಡೆದು ಮಲ್ಪುವ ಅವು ಲೆಕ್ಕಂಡ ಸುರುಕಿ ಮಲ್ಪೊಡುತ್ತೆ ನಿಕ್ಕಲ ಗೊತ್ತಂಡವು ಅನ್ನದವರ ನಿಕಲ ಮಾತ ಸಾಕಾರ ಉಂಡು ಬಂಡಿನ ಮಸ್ತ್ ಖುಷಿ ಅಂಡಿ ಆಯ್ನಾದ ಬೇಗ ಈ ದೇವರಿಗೆ ಎಂಕಲಿಗೆ ಅನುಕೂಲತೆ ಮತ್ತು ಕೊರಡಂದು ಆ ದೇವರ ಪ್ರಾರ್ಥನೆ ಮಾಡ್ತುವ ಅಂಚನೆ ನಮ್ಮ ಸೇರ್ದಿನ ಹಾಕಲು ನಾನು ಒರಿಯೊರಿ ಆಗಲ್ಲ ಅಭಿಪ್ರಾಯವನ್ನು ನಮ್ಮ ಊರದ ಮೂವರು ಸತ್ಯರನ್ನು ಸುರುಟು ದುಮ್ಮದಿ ಒಂದು ನಮ್ಮ ಇನ್ನಿ ಮಾತೆಲ್ಲ ಭಾರಿ ಎಡ್ಡ ಬೇರೆಗೆ ಜೈದ ನಮ್ಮ ಮಾತೆಲ್ಲ ನಮ್ಮ ಹಿರಿಯಾಗ್ಲಿಗೆ ಬೆರಿಸಾಯದ ಉಂಟೋಡು ಅಂಚನೆ ಎಂಕಲು ಒಂಜಿ ರಾಜ್ಯಕ್ಕೆ ಒಪ್ಪುನ ವ್ಯಕ್ತಿರು ಇಕ್ಲ ಇಂಕಲು ಪನ್ಪುಂದಾನೆ ಅಂಡ ಯಾನಲ್ಲೇ ರವಿಯಲ್ಲೇ ಶ್ರೀಧರಾಳಿಯರುಳ್ಳೇರಿ ಮೋಂದಾಕ್ಷ ಶೆಟ್ಟುಳ್ಳೇರಿ ದೇವಸ್ಥಾನಕ್ಕೂ ಒಂಜಿ 3 ಕೋಟಿ ಆಗ ಮೂಲಭೂತ ಸೌಕರ್ಯ ಒಂಜಿ ಎನ್ನಲೆ ಕೂಡ 2 ಕೋಟಿ ಗೋಡವು ಐನು ನಮ್ಮ ಮಾತ ರಾಜ್ಯಕ್ಕೆ ಭೇದ ಕೊಡ್ದು ನಮ್ಮ ಮಾತ ನಮ್ಮ ದೇವಸ್ಥಾನ ಒಟ್ಟಿಗೆ ಆದಿ ಐನು ರವಿಯನ್ನೇ ಯಾನು ಶ್ರೀಧರಾಳಿಯರು ಮೋಹನ್ದಾಸನ್ನೇ ಮಾತ ಒಟ್ಟಿಗೆ ಸೇರಿದು ನಮ್ಮದೈನು ಮನ್ಪವನಂಚಿನ ಬೇರೆನು ನಮ್ಮ ಆಯ್ನಾಥ ಪ್ರಯತ್ನ ಬರೋದು ನಾನು ರವಿಯನ್ನ ಏಟೇರಪ್ಪ ಇದನ್ನ ಭಾರಿ ನಂಗೆ ನೆಟ್ಟು ರಾಜಕೀಯ ಬುದ್ಧಿ ನಂಗೆ ನಮ್ಮ ಊಟ ದೇವಸ್ಥಾನ ಅವರು ಎನ್ನದಾಪ ನಂಗೆ ನಮ್ಮ ಬೇಲೆ ಎಲ್ಲ ಪಕ್ಷಡು ಯಾನು ಆಯ್ನಾಥ ಮನ್ಪರೆ ಪೊನೆಪೆ ಅಂಚನೆ ನಿಕ್ಕುಲ್ಲ ಕೊನೆ ಬರೋದು ನಿಂಗೆ ಗೊತ್ತುಂಡು ಅಂಚೆ ಅದು ನಿಕ್ಲೆಗೆ ಯಾನು ಆಶ್ವಾಸನೆ ಕೊರೊಂದು ಅರ್ಧನಾರೀಶ್ವರ ಮಾತ್ರೆಗಳ ಎಡ್ಡೆ ಬುದ್ಧಿಗೊಂದು ನಮ್ಮನ್ನು ಒಳ್ಳೆಯ ಕುಟುಂಬದ ಲೆಕ್ಕ ಮೂಲ ಆ ಭೇದ ಬರನಲ್ಲೇ ನಮ್ಗೆ ದೇವಸ್ಥಾನ ಆವಡೊಂದು ಪನ್ಪುನಂಜಿ ದಿಶೆ ನಮ್ಮ ಮಾತ ಸೇರಿದ ಮಾತೆಲ್ಲ ಪನಂದಿತ್ತ ಇನಿ ಅವ್ರು ನಂಗೆ ಕೂಡಿದು ಬೈದನು ಅಂಚೆ ಅದು ಯಾನ ಶುರುವಾದಿಯನ್ನ ಮೂವರ ದೈವಲೆಗೆ ನಮಸ್ಕಾರ ಕೆಲಸವನ್ನು ದಯಪಂಡಾಗ ಅವಳನ್ನ ಎಂಗ್ಲಿಗೆ ಮಾರ್ಗ ಅರ್ಧೋಡು ಅಂದ್ಕೊಂಡು ಎಮ್ಮೆಲ್ಲೆ ಪಾರ್ಟಿ ಕೊಂಡ್ಬಿಟ್ಟಿರ್ತೇನೆ ಮಾತ ಸೇರಿದ ಮಲ್ಪಗ ಅಂದ್ರೆ ಬೊಕ್ಕ ಕೆಲವು ರಾಜಕೀಯ ವ್ಯಕ್ತಿಲೇನೆ ಎಲ್ಲ ನಮ್ಮ ಓಪನಿಂಗ್ ಬ್ರಹ್ಮಗಲ ಶಾಣಾಗ ಮಾತರಿನಲ್ಲೇ ಪುಗ ನಮ್ಮ ಧಾರ್ಮಿಕ ಅಂದು ಒಂಜೆ ಮುಜನಾಲ ಇಂದಿನ ಮಲ್ಪನಾಗ ಒರಿಯರೇನು ಒಂಜೆ ದಿನ ಲೆಪ್ಪರ ಹಾಕೊಂಡು ಸ್ವಾಮಿ ಲಾಗ್ಲೆನ್ನ ಇತ್ತ ಎಲ್ಲಂಜಿದಕ್ಕೆ ನಮ್ಮ ದೆಕ್ಕು ಬೊಡ್ಚಿ ಏರ್ಲ ಬೊಡ್ಚಿ ನಮ್ಮನೆ ಉರ್ದಕ್ಕಲು ಸೇರಿದ ಮಲ್ಪುಗ ಬಣ್ಲೆಕನೆ ಪಕ್ಷಾತೀತವಾದ ಮನ್ಪುನ ಜನ ವಿಷಯ ಬೊಕ್ಕ ಪಕ್ಷಾತೀತದೊಟ್ಟಿಗೆ ಜಾತ್ಯಾತೀತವಾದ ಏರು ಅವು ಒಂದೊಂದು ದಾಲ ವಿಷಯ ಇತ್ತೆ ಸದ್ಯೋಗು ಇತ್ತೆ ಪಾತ್ರೆ ನೆಟ್ಟು ನೇಟ್ ತುನಗ ಮಾತಾ ಶಕ್ನಗಳು ಪಾತ್ರೆಲಾಗ ತೋಜುಡು ದಯದೀದು ಪ್ರತಿ ಜಾತಿ ದಕ್ಲೆಗ್ಲ ನೆಟ್ಟು ಸುರುಟು ನಮ್ಮ ಪಾತ್ರೆ ದಿನಲ್ಲ ವಿಶ್ವಡು ಅಂಚನೆ ಮಂತದಂಡು ಐದು ಹತ್ರ ಪ್ರತಿ ಒರಿಯನ್ನ ಪ್ರತಿ ಜಾತಿದ ಪ್ರತಿನಿಧಿನ ನೆಟ್ಟು ಉಪಾಧ್ಯಕ್ಷ ಅದು ಅದನ್ನ ಬೇತೆ ವಿಶ್ವಡು ಸೇರ್ಸಾದಿನಂಚಿನ ವಿಷಯ ಎಲ್ಲ ಇತ್ತು ಅತ್ತೆ ಅಧ್ಯಕ್ಷರ ಪ್ರತಿ ಊರಿಲ್ಲ ಐಟು ವಾ ವಿಷಯಲಜಿ ನಮ್ಮ ಇಡೀ ದೇವಸ್ಥಾನಕ್ಕೆ ಬಂದಾಗ ಖಾಲಿ ಹಿಂದುಲು ಮಾತ್ರ ಅಂಚ ಮಟ್ಟದು ದಯದೇದು ಪ್ರತಿ ಊರಿಲ್ಲ ತಮ್ಮ ಅಭಿಪ್ರಾಯ ಕೊರೋಡು ಅಂತ ಮಾಡೋದು ನಮ್ಮ ಹುಲ್ಲೆರ ಬಲ್ಲಿ ಆಯ್ನಾತ ತುಂಬ ಮೂಲ ದೇವಸ್ಥಾನ ಬರ್ತದ ಮೂಲ ಒಟ್ಟ ಅದು ಬೊಕ್ಕ ನೇಮ ಅವಂತಿನಿಂದ ಬಂದ್ಕೊಂಡು ಜಾಸ್ತಿ ಮಂಗಳೂರು ಇತ್ತೆ ಕುತ್ತಿ ಬಗೆರಿಗೆ ಬರ್ಕೊಂಡು ತುಂಬ ಇಡೀ ಇತ್ತೆ ದೇವಸ್ಥಾನ ಇಜ್ಜಾನ ಇದ್ದವರ ಕುತ್ತಿ ಬಗೆರಿಗೆ ಬರ್ಕೊಳ್ಳಿ ಅಂಚಾನ ಇದ್ದವರ ಅಕಲು 3 ಜನಲ ಮೂಲ ಬರಡೆ ಆಗ್ತಂದ್ರೆ ನೆಟ್ಟಿ 6 ಪಣ್ಣೆಗೆ ದಾಲ ಜಾತಿ ಭೇದ ಇಜ್ಜಿ ನಮ್ಮ ಮಾತೆರ್ಲ ಒಂಜಿ ದೇವರಿಗೆ ಜಾತಿ ಇಜ್ಜಿ ಆಯ್ನದವರ ನಮ್ಮ ಮೂಲ ಅತಿ ಮಾತೆರ್ಲ ಒಂಜಿ ಪನ್ಪನಂದಿಟ್ಟು ನಮ್ಮ ಕೆಲಸ ಮಲ್ಪೋಡು ಕೆಲವು ಜನ ಬೇತೆ ಬೇತೆ ರೀತಿಯಲ್ಲಿ ಸಹಕಾರ ಮಲ್ಪರೆ ಹಾಕೊಂಡು ಕೆಲವು ನಮ್ಮ ಯಾನ ಮೂಲ ಕುಕ್ಕೆಲ್ಲಿ ಇಡೋಂಜಿ ದೇವಸ್ಥಾನ ಮುಗ್ಲೆ ಮತ್ತು ತೋಜ್ಪೆ ಬಾರಿ ಕೊರ್ಲದ ಒಂಜಿ ದೇವಸ್ಥಾನ ಎನ್ಮ ತಿಂಗಳು ಕಟ್ಟಿದಿನ ಬಾರಿ ಮಲ್ಲ ಐಕ್ ಮಸ್ತ್ ಜನ ಅವು ಸ್ಕೂಲ್ ಕಾಲೇಜ್ ರಜಿತ ಟೈಮ್ ಕಾಲೇಜ್ ಜೋಕುಲ್ ಮಾತ್ರ ಮನದು ಬೇರೆ ಬೈತಾರೆ ಅವನಿಗೆ 200 ಜನ ಕೆಲಸ ಸ್ವಯಂ ಸೇವಕರು ಬರ್ತದೆ ಭಾರಿ ಕೆಲಸ ಮಾಡ್ತಾರೆ ಎಂಗ್ಲೇ ಹಾಕ್ಲೇನೆ ಒನಸು ಕೊರತು ಚಾ ಕಾಫಿ ಕೊರಪುನೇ ಬಾರಿ ಬಂಗಾದಿತ್ತೇನೆ ಅಂಚ ಹಳ್ಳಿದ ಮಾತಿರ್ಲ ಈ ಕರಸೇವೆಗೆಲ್ಲ ಬರೋಡು ಪನ್ಪುನ ಒಂಜಿ ಎನ್ನ ರೇಖೆ 3 ಕೋಟಿ ಒಂಜಿ ಮಲ್ಲ ಯೋಜನೆ ನಿಧಿ ಬಂದಿರು ಐಕ್ ಪ್ರಯೋಜನೆ ಮಾಡ್ಲಿಕ್ಕೆ ನಮ್ಮ ಕಿಂಚಿತ್ತು ಅತ್ತ ದೈಹಿಕವಾದ ನಮ್ಮ ಏತ್ಲ ಸಹಾಯ ಮಾಡ್ಬೋದು ನಮ್ಮನ್ನ ಆರ್ಥಿಕವಾದ ಇಂತ ಹೆಚ್ಚು ಕಮ್ಮಿ ಇರ್ತಾರೆ ಯಾರು ನಮ್ಮ ಸಾಧ್ಯ ಏನಾಗ್ತದೆ ನಮ್ಗೆ ಸಹಾಯ ಮಾಡ್ತದೆ ಇತ 2 ಗ್ರಾಮಗಳು ನಮ್ಗೆ ದೇವಸ್ಥಾನ ಉಂಟು ಅರೆಕರಡು ಉಂಟು ಪಾವರಡು ಉಂಟು ಅಮ್ಲಮಗರಡು ಉಂಟು
ನಡುವತ್ತ ಒಂಜಿ ದೇವಸ್ಥಾನ ನಮ್ಮ ಗ್ರಾಮದ ಅವಲ ಈಶ್ವರ ದೇವಸ್ಥಾನ ಅರ್ಧನಾರೀಶ್ವರ ಅಂಚಾಗ ಈ ಊರುള്ള ಒಂಜಿ ಆ ದೇವಸ್ಥಾನ ನಮ್ಮ ಮಾತಾಡ ಪುಣ್ಯ ಬನ ನಮ್ಮ ಯಾಕೆ ಆಯ್ನ ಆತು ನಮ್ಮದು ಏತು ಸಾಧ್ಯ ಹಾಕೊಂಡು ಆತ ನಮ್ಮ ಸಹಕಾರ ಬರ್ತದೆ ದೈಹಿಕ ಮತ್ತು ಆರ್ಥಿಕವಾದ ಸಹಾಯ ಮಾಡ್ತಾರೆ ನಮ್ಮ ಮಾತೆಲ್ಲ ಅಕ್ಲಿಗೆ ಸಪೋರ್ಟ್ ಅದು ಅಂತ ಬಂದು ಎನ್ನ ರೆಡ್ಡು ನಮ್ಮ ಊರದ ಮೂವರ ದೈವಗಳಿಗೆ ವಂದನೆ ಮಂತೊಂದು ವೇದಿಕೆ ಇಡ್ತನ ಮಾತಾ ಹಿರಿಯರಿಗಳ ವಂದನೆ ಮಂತೊಂದು ಸೇರ್ದನಂಚಿನ ಮಾತೆರೆಗಳ ನಮಸ್ಕಾರ ಮಂತೊಂದು ನಮ್ಮ ಮುಲ್ಪ ಹರೇಕಳ ಗ್ರಾಮಡೊಂಜಿ ಈಶ್ವರನ ದೇವಸ್ಥಾನದ ಪುನರ್ ನಿರ್ಮಾಣ ಕಾರ್ಯಕ್ರಮ ಜೈತು ಪಾವೂರು ಗ್ರಾಮಡ್ಲ ಒಂಜಿ ಸೋಮನಾಥೇಶ್ವರ ದೇವಸ್ಥಾನ ಒಂಜಿ 2-3 ವರ್ಷಕ್ಕೂ ತುಂಬ ಬ್ರಹ್ಮಕಲಶಾದ ಎನೆ ಊರ್ ದಕ್ಲೆಗ್ ದರ್ಶನಗ್ ತುಯ್ಯರ ದಿಕ್ಕದಳು ಯಾನ್ ಪನ್ಪುಂದಾದ ಪನ್ನಗ ಆರ್ಥಿಕವಾದ ಪೂರ ಹಿರಿಯಕಲ್ ಪೂರ ವೇದಿಕೆ ಇಡುಲ್ಲೇರು ಅಂಡ ಭಾಗ್ಯದ ಬೇಲೆಗ್ ಪೂರ ಜವನರ್ನ ಪರವಾದಿಯಾನ್ ನಿಕ್ಲೆ ಆಶ್ವಾಸನೆ ಕೊರಂದಲ್ಲ ಮಾತಾ ಬೇಲೆಗಲ ಎಂಗಲ ಮಾತಾ ಜವನರ್ನ ಪರವಾದಿಲ್ಲ ಎಂಗಲ ರಾತ್ರಿ ಪಗಲ್ ಬಂದು ಬೆಂದದ್ದು ಈ ಕಾರ್ಯಡು ನಿಖಲೊಟ್ಟಿಗೆ ಭಾರಿ ಆಸೆದ ಒಂಜಿ ಒಂದು ಅಂಚ ಇನ್ನಿಂದ ಆಪುಡು ಮನೆ ಭಾರಿ ಸಂತೋಷ ಆಪುಡು ಏನಾದ್ರು ಹೆಚ್ಚಿನ ತೀರುದು ಹಿಂಗೆ ಮತ್ತೆ ಬಂತು ఒక బాకీదల నేర్చుకోలే రాజాన్నవర జోలు వస్తుంది ఉదాయ పిరవు ಹಾಗೆ ಇಚ್ಚೇನು ಅದು పొలం ఇచ్చాడు మనమ ఎడ్ల యాద ఇంక ఊరు పోన్న మాత్రలకి ఏం లేదు నీకు లక్కది పడుతుంది బాగా నాచిగా అప్పుడు జోలు వస్తాయి కది ವರ್ಷ ಭಜನೆಗೆ ಅನ್ಬತ್ತದು ಮತ್ತೆ ದೀಪ ಬರ್ತದೆ ನೆಕ್ಲೆಗೆ ಪ್ರೋತ್ಸಾಹ ಕೊಡ್ತೆ ಆಪುನ್ ಪಾಡ್ದ ನಿಗಂಟ ಆಪುನ್ ಬರ್ತೀವಿ ಸಣ್ಣ ಬಂತೆ ಅನ್ನಕದ ಅರ್ಧನಾರೀಶ್ವರ ಭಜನ ಅರ್ಧನಾರೀಶ್ವರ ದೇವಸ್ಥಾನದ ಪುನರ್ನಿರ್ಮಾಣ ಮಾಡವನ ಒಂದು ವಿಷಯ ನಂಗೆ 3 ಗ್ರಾಮಗಳು ಬಾರ ಒಂಜಿ ಎಟ್ಟೆ ವಿಷಯ ಅಂಚೆ ಇನ್ನೊಂಜಿ ಎಂದು ಪಂಡ ನೇಟೊಂಜಿ ಐತು ಒಂಜಿ ಎಸ್ಟಿಮೇಟ್ ನೇಟಿ ಪಾಂಡ ವೈಕಕ್ಕೆ ಏಕವನ ಪಾಂಡ ಒಂಜಿ ಎಷ್ಟು ಪಾಂಡ 2-5 ಬಗ್ಗೆ ಕುರ್ಪುನ ಮುಪ್ಪಿರ್ಕೊಂಡಂಜಿ ನಂಜಿ ಅಭಿಪ್ರಾಯ ನೇಟ ಒಂಜಿ ವಿದ್ಯಾವನ ಪತ್ರಗಳು ಅವು ಶಿಲ್ಪಿಡಕ್ಕೆ ಅಂದ್ರೆ ನಾನು ನೆಕ್ಸ್ಟ್ ಎಂಕ್ಲು ಪೋನಾಗ ಆಯ್ತು ಎನ್ಕ್ಲೋಸ್ ಮತ್ತೆ ಕ್ಲಿಪ್ ಮಲ್ತದೆ ಬೇತೆ ಬೇತೆ ದಯಪನ್ನಾಗ ಕೆಲವು ಜನ ಒಂಜೊಂದು ಜನ ಇತ್ತ ಮೇರೆ ಒಂಜೊಂದು ಜನ ಒರಿಯೊರಿ ವಯಸ್ಸೊಂದು ನಕಲು ಇಲ್ಲ ದಯಪನ್ನ ಕೆಲವು ಜನ ಕೆಂಚಿನ ಪಂಡ ಅಕಲ್ ಕೊರ್ನೇಕ ಅಕಲ್ ಒಂಜಿ ಪುದರ ಶಾಶ್ವತ ಒರಿಯೋಡು ಪನ್ಪುನ ಉಂಟು ಐತ ಪೌಲಿ ಮಲ್ಪುಂಡ ಅನ್ನ ಬೇತೊಂಜಿ ಒಂಜಿ ಇಲ್ಲಗೆತ್ತಲ್ಲ ದೇವಸ್ಥಾನ ಒಂಜಿ ಪೌಲಿದ 4 ಗೋಡೆ ಎದುರ್ದ ಇಂದೇನು ಗೋಪುರ ಒರಿವಹಿಸೊಂದೇರು ಸೈಡ್ದ ಗೋಡೆ ಒರಿವಹಿಸೊಂದೇರು ಬೊಕ್ಕೊಂಜಿ ಗೋಡೆ ವಹಿಸೊಂದು ಅಕಲ್ಲ ಪುದರ ಅಲ್ಪ ಪಡೆದೇರು ಅಂಚೆ ಅವು ಬೇತೆ ಬೇತೆ ಇರು ಬಣ್ಣ ಅಂದು ಸರಿ ಅವು ಬೇತೆ ಬೇತೆ ಅದು ಒಯ್ಕೊಯ್ಕಿ ಎತ್ತೈತು ಬರ್ಪುಂಡು ಪಂಡದು ಮಂಡಳಿ ಮತ್ತು ಪ್ರತಿ ಸೋಮವಾರ ಭಜನೆ ಮತ್ತು ಲಾಂಚಾದ ಈ ದೇವಸ್ಥಾನ ಭಜನೆ ಮಾಡಲು ಕೂಡ ಸಂಪೂರ್ಣ ಸಹಕಾರ ಕೋರ್ಕೊಂಡು ಈ ಬರ್ತಾರೆ ಅನ್ಕೊಂಡು ಮಾತಾ ಹಿರಿಯಕ್ನ ಆಶೀರ್ವಾದಕ್ಕೆ ತಂದು ಬೈದಿನ ಸಿಡಿದುಪ್ಪುನ ಮಾತಾ ಹಿರಿಯಕ್ಲ ಇಲ್ಲ ಹೊಂದಿಸೋದು ಇನಿ ಈ ಒಂದು ಸಭೆಟ್ ಮಾತಾ ಹಿರಿಯಕ್ರು ನಮ್ಮ ಪುರುಷ ಪ್ರಧಾನ ಅದರಲ್ಲೇ ಅಂಜದ ಒಂದು ಪುರುಷ ಒಂದು ಉನ್ನತ ಸ್ಥಾನಕ್ಕೆ ಬೋರ್ಡ್ ಅಲ್ಲ ಪಿರೋಡ್ ಸ್ತ್ರೀನ ಸಪೋರ್ಟ್ ಖಂಡಿತ ವಾಸನ ಬೋರ್ಡ್ ಪಂಪಿನ ಪಾತ್ರನ ಪಣದು ಇನಿ ಈ ಒಂದು ಮಲ್ಲ ಕಾರ್ಯಕ್ಕೆ ನಮ್ಮ ಜೈದ ನೇತು ಪಿರೋಡು ಎಂಕಲ್ನ ಶ್ರೀಶಕ್ತಿಲ್ಲ ನಿಕ್ಲ ಒಟ್ಟಿಗೂ ಖಂಡಿತ ಕೈ ಜೋಡಿಸಕೊಂಡು ಪಣದು ಯಾರನ್ನ என்னோட ಮಾತೆಲ್ಲ ಸೇರ್ಕೊಂಡು ಎಂಕ್ಲೆದ್ದು ಆ ರೀತಿಯ ಸಹಕಾರ ಆತನಲ್ಲ ಆಯ್ತು ನಮ್ಮ ಏಪಲ ತಯಾರುಲ್ಲ ಪಂಡದು ಯಾನರಡ್ಡ ಪಾತ್ರ ಒಂದು ಡಿಸೆಂಬರ್ ಬರ್ತೇನೆ ಜಾಗ ಬರ್ತೇನೆ 5 ಬೊಕ್ಕ ನಮ್ಮ ದೇವಸ್ಥಾನದ ಕಟ್ಟುನಿ ಆದಿ ತಿಂಗಳು ಏಪ್ರಿಲ್ ತಿಂಗಳೇ ಮುಗಿತದ ಬಿಡ್ಪೆ ಅದು ಬಂತೇನೆ ಅಂಡ್ 6 ಬಂಡಲ ವಾತ ಸುಲಭ ಐತಿ ಮುಖ್ಯವಾದ ನನಗೆ 6 ಬರ್ಪುನೇ ತುಂಬು ನಂಗೆ ಅದಕ್ಕೆ ಪರ್ಮನೆಂಟ್ ಆದ ಮುಲ್ಪ ರಾತ್ರಿ ಬಗ್ಗೆ 6 ಮುಲ್ಪ ಕೊಡೋದು ಬಿದ್ದು ಇಲ್ಲಡೆ ಹೋಗಿದ್ದಾರೆ ಇನ್ನಿ ಮಂತದ ಬೈಯಟ್ ಬಂತ 6 ಗಂಟೆ ಬಂತದ ಕಿರೋ ಕಾಲ ಹೋಗಿದ್ದಾರೆ 6 ಅದರ ಜನಗಳು ಪರ್ಮನೆಂಟ್ ಮೂಲ ಮುಗಿನೇ ಗೆಲ ಮುಲ್ಪ ಉಂಟು ಅಂಚದ ಬರಗ 6 ಬರ್ಪುನೇ ತುಂಬು ಅದಕ್ಕೆ ಬೋರ್ಡ್ ಆಫಿನ ಈ ಕುಲ್ಲುನ ವ್ಯವಸ್ಥೆ ಶೆಡ್ ತಾತ್ಕಾಲಿಕ ಏತು ಉತ್ತ ಬೋರ್ಡ್ ಪಂಡದ ದಾರಿ ತೆಗೆಲ ಪಂಪೇರು ಐನು ನಮ್ಮ ಈ ಮೂಜಿ ಗ್ರಾಮದಲ್ಲ ಮಾತ ಸಂಘ ಸಂಸ್ಥೆಗಳು ಹಿಂದೂ ಸೇವಾ ಸಮಿತಿ ವಿವೇಕಾನಂದ ಸೇವಾ ಸಮಿತಿ ಭಕ್ತ ನೇತ್ರಾವತಿ ಸೇವಾ ಸಮಿತಿ ಅಂಚೆ ಮಸ್ತ್ ಸಮಿತಿಲು ಉಂಟು ನಮ್ಮ ಮೂಜಿ ಗ್ರಾಮಡು ಈ ಮೂಜಿ ಗ್ರಾಮದ ಮಾತಲ್ಲ ಬರ್ತದೆ ಐಕ್ ಬೋರ್ಡ್ ಆಪಿನ ಅವನು ಶೆಡ್ಡಿನ ಮಂತ ಕೊರೋಡು ಒಂಜಿ ಮುಖ್ಯವಾದ ಫಸ್ಟ್ ಪ್ರಥಮವಾದ ನಕ್ಕ ಬೋರ್ಡ್ ಕೆಲಸ ಮಾತ್ರ ಅವು ಬೋರ್ಡು ಅವು ಒಂಜಿ ಮಲ್ಬೋಡು ಐಕ್ ಬೇಕಾಯ್ತು ಇಲೆಕ್ಟ್ರಿಕ್ ವ್ಯವಸ್ಥೆ ಆಚೆ ನಮ್ಮ ಗರ್ಭಗುಡಿ ಬೊಕ್ಕ ತೀರ್ಥ ಮಂಟಪ ಬಿಡ್ಲಿ 5 ಬೊಕ್ಕ 4 ಸುತ್ತು ಪೌಳಿಗೆ ಸಾಧಾರಣ 2-3 ಕೋಟಿ ಬಿಟ್ಟ ಬೋರ್ಡ್ ಹಾಕುದು ಅವು ಊರ್ ದಾಖಲ ಪರವಾದ್ಲ ಬೊಕ್ಕ ನಮ್ಮ ಕೇಂದ್ರ ಕೆಲವರು ದಾಡಿ ಕೊಡ್ತಾರೆ ಅಕ್ಲೈಟ್ ಮತ್ತೆ ಕೇಂದ್ರ ಮಲ್ಪುಗ ಐತೆ ಗೋಲ ಅವಳು ಬೊಕ್ಕ ಅರ್ಬಲೈಟ್ ದಿನಕ್ಕೆ 3 ಸತಿ ಪೂಜೆ ಅವಳು ಕಾರಣ ಮಧ್ಯಕ್ಕೆ ರಾತ್ರಿಗೆ ಐತೆ ಒಂಜಿ ಪರ್ಮನೆಂಟ್ ಒಂಜಿ ಪುರೋಹಿತರ ನಮ್ಮ ನೇಮಕ ಮಾಡ್ಬೋದು ಪುರೋಹಿತರ ನೇಮ ಮಾಡ್ಬೋದು ಅದಕ್ಕೆ ಒಂದು ಇಲ್ಲದ ಹೆಸರೇ ಅವಳು 5
ಮಾತು ಮಾತಾಡೋದು ಒಟ್ಟಿಗೆ ಒಂದು ಮೂಜಿ ಕೊಟ್ಟು ಬಿಟ್ಟ ಬೋರ್ಡ್ ಹಾಕೋದು ಅಂಚೆ ಐನ ತೂತು ಐಕ್ ಸಾಂದರ್ಭಿಕವಾದ ನಮ್ಮ ಊಟಕ್ಕೆ ಮಾತ್ರ ಕಲೆಕ್ಷನ್ ಕೊರೋಡು ಪಟ್ಟದ್ದು ನಾನು ಕೇಳೋಣ ಯಾರು ಎಷ್ಟೇ ಕಾರ್ಯ ಮನ್ಪುರ ಈ ಸಂದರ್ಭ ಒದಗಂತೆ ಆ ಕಾರ್ಯ ಫಲ ಹಾಕು ನೆಕ್ಸ್ಟ್ ಒಂದು 34 ಕೊಟ್ಟಾಡು ಬಂದು ಒಂದು ಕಷ್ಟೋಡು ಅಪನ ಯಾರು ಮುಂದುವರ್ಪಡ್ತಾವೆ ಪೂಜೆ ಲಕ್ಷ ಅವ್ರು ಜಾಗ ಅದು ఒక 14 ಲಕ್ಷ ಬರ್ತದೆ 14 ಲಕ್ಷ ನಾನು ಬರ್ಬೇಡ ಅಪ್ಪ 14 ಲಕ್ಷ ಬಣ ಆಯ್ತು ಅವು ಮುಪ್ಪೋಗುಡು ಐದು ಪಕ್ಕ ಐದು ಕೊಟ್ಟು ಹುಡುಕನ್ನ ಐದು ಕೋಟಿ ಅಂತ ಐದು ಪಕ್ಕ ಅಂದ್ರೆ ಈ ಕೋಟಿದ ಬೇರೆ ಬಡಿಸಿ ಸಂಪಾದನೆ ಕೆಲಸ ಅಂತ ಬೇರೆ ಸಂಪಾದನೆ ಹುಡುಗ ಜಾಗ ಬೇತಲ್ಲ ಆಗ್ಬಿಡುತ್ತ ಮತ್ತೆ ಅಷ್ಟಮಗಳದಿ ಕಾನಾಡು ಅಂಚದು ಅವರು ಮೋದಿ ಮಾಡಿ ಡಿಸೈಡ್ ಮತ್ತೆ ರಾಜ್ಯಮಗಳದಿ ಕಾನು ಅಂತ ಅಷ್ಟಮಗಳದಿ ಪಕ್ಕ ಒಂದು ಜಾಗ ಸಿಲೆಕ್ಟ್ ಅಂತ ಈ ಜಾಗ ಸಿಲೆಕ್ಟ್ ಆ ಪ್ರಕಾರ ಇಂಥದ್ದು ಪೂರ ಡೆವಲಪ್ ಆದಿತ್ತೆ ಈ ಪರಿಸ್ಥಿತಿ ಬೈದವನ್ನ ಇದು ಎಲ್ಲ ದೇವಸ್ಥಾನ ಶುರು ಮಾಡ್ಕೊಂಡಿದ್ರು ಒಂದು ಭಾರಿ ಎಂಟೆ ಕೆಲಸ ನಮ್ಮದು ಮಾಗನ ದೇವಸ್ಥಾನ ಪೂಜೆ ಗ್ರಾಮ ಪೂಜೆ ಅಲ್ಲ ಒಂದು ಎಲ್ಲೆಲ್ಲ ಅದರಲ್ಲಿ ಮಸ್ತ್ ಮಲ್ಯಾದ ಪಕ್ಕ ಪೂಜೆ ಅಂತ ಅಂತ ಒಂದು ಮೀಡಿಯಂ ರಾಜ್ಯ ಪಟ್ಲ 3 ಕೋಟಿ ಒಂದು ದೇವಸ್ಥಾನ ಆಯ್ತು ಎಕ್ಸ್ಪೆಂಡಿಚರ್ 5 ಕೋಟಿ ಆಗ್ಬೋದು ನಾನು ಬೇರೆ ಬೇರೆಯವರು ಪಟ್ಟ ಬರಿತವರು ಕಾವು ನಾನು ಹೆಚ್ಚಿಗೆ ಬಜೆಟ್ 5 ಕೋಟಿಗೆ ಹೋಗು ಅಂತ 3 ಕೋಟಿ ಬಜೆಟ್ ಪಡ್ಲೇಕಾನೆ ಆರು ಪಟ್ಟೆ ಪ್ರತಿಯೊಂದು ಭಾಗದ ಡಿವಿಜನ್ ಬರ್ಬೋದು ಧ್ವಜಕಪ್ಪು ಎತ್ತು ಪೌಡಿಗಿಂತ ಬೇರೆ ಒತ್ತೊಡ್ಡರು ಅಂತಾನೆ ಅಂಗಾರೋಗಿ ಎತ್ತು ಗೋಪರೋಗಿ ಎತ್ತು ಅವು ಡಿವಿಜನ್ ಬಂದು ನಾವು ಒಂದೇ ಸಮಾಜದ ಕೊಡ್ರೆ ಹಾಕೊಂಡು ఒక ఒడియలు వచ్చే కోటి కొట్టారు ఈ ತರ కొట్టದ್ದು ಭಾರಿ ಬೇಗ ಭಾರಿ ಕೊಟ್ಟು ಹಾಕೊಂಡು ఒక ಪ್ರತಿ ಇಲ್ಲುಗಳಲ್ಲಿ ಮಿನಿಮಮ್ ಇದ್ದುಕೊಂಡು ಹೋಗಿ ನಮ್ಮ ಅಗ್ರೆ ರಿಕ್ವೆಸ್ಟ್ ಮಾಡ್ಕೊಂಡು ಒಕ್ಕ ಏನು ಕೋರ್ಟ್ ಸಾಧ್ಯ ಐತಿ ಅಗ್ರೆ ಕೋರ್ಟ್ ಮಾಡ್ತಾರೆ ಬಂದ್ರಿ ಏನೇ ಸಾಧ್ಯ ಕೊಟ್ಟು ಹೆಚ್ಚಗೊಂಡು ಕದ್ದು ಒಟ್ಟಿಗೆ ಅದು ಮಾತ್ರ ಇರಾದೆ ಹೊಂದಿ ಅವಳು ಇವತ್ತು ದೇವಸ್ಥಾನ ಈ ಜಾಗ ಟೈಮ್ ಅವಳು ಇದೇ ಯಾರಿಗಳ ಮಾತಾಡ ಪ್ರಾರ್ಥನೆ ಬಂದು ಕೇಳು ನಮ್ಮ ಈ ಜಾಗಡು ನಮ್ಮ ಹಿರಿಯನ ಕೊಡ್ಪಾನೆ ಇರ್ತಿருந்து ಗೊತ್ತಿದ್ದಿ ಆ ಟೈಮ್ ಈ ದೇವಸ್ಥಾನ ಮೊಟ್ಟ ಇತ್ತಂದು ಅವರು ಇಂಡಿ ಗಂಟಿರ್ತಾನೆ ಆಂಡ ಕೊಂಡಿ ವಿಚಾರಣೆ ಕಾಲಾಯ ತಪ್ಪೆ ಮಾತಾಡಕ್ಕೆ பொறுத்து வளர்ந்து வாக்கியம் அந்த ಇಂಥ ದಿನಕ್ಕೂ ಅಣ್ಣ ಹೆಜ್ಜೆ ಬಂದರೆ ಅನುಭವತೆ ಅಣ್ಣ ಇಂಥ ದಿನಕ್ಕೂ ಮಾತೆಲ್ಲ ಒಟ್ಟು ಸೇರಿದು ಇದು ಒಂದು ಕೆಲಸನು ನಮ್ಮ ಒಂದೇ ಅಪ್ಪಜಿ ಹೋಗಲಕ್ಕ ಬಂದ ಎಟ್ಟೆ ಅಂತ ಎಲ್ಲ ಕೊಡ್ತೀರಿ ನನಗೆ ನೀ ಮಾಧ್ಯಮದ ಸುರತ ದಿನ ಇರ್ತಾವ್ರ ಅದನ್ನ ಇಲ್ಲ ಪೂಜೆ ದಿನ ಇರ್ತಾವ್ರ ನೀಲೇಶ್ವರ ಉಳ್ಳೇರಿಗೆ ಅಂಚಾದ ನನಗೆ ಅನೇಕ ಬರಿಯರೆ ಆಗ್ತಿದ್ವಿ ಇದ್ದೀನಿ ಅನ್ನ ಇಡೀ ಬರ್ಪುಣ ಅದೇ ಇಡೀ ದಿನ ಬರ್ಪುಣ ಆನೆ ಇಡ್ಲಿಕ್ಕೆ ಕೊಂಡು ಬಂದಿದ್ದಾರೆ ನವೆಂಬರ್ 4ನೇ ತಾರೀಕಿಗೆ ಕಾಂಡ 1 ಗಂಟೆಗೆ ಗಣೋಮಾಯರಡು ಚೂರು ದೇವಸ್ಥಾನಪುರ ಜಾಗಡೆ ಆ ಗಣೋಮಾಪುರ ತುಂಬು ಪ್ರತಿ ಒಂಜಿ ಇಲ್ಲ ಅಲ್ಲಕುಲ್ಲ ಕನಿಷ್ಠ ಲಕ್ಷಣ ಒಂಜಿ 100 ರೂಪಾಯಿಲ ಒಂಜಿ ದಾರ ಇಲ್ಲ ಆ ಮಹಾಗಣಪತಿ ದೇವರಿಗೆ ಸಮರ್ಪಣೆ ಮಾಡ್ಬೋದು 5 ಬೊಕ್ಕಲೆ ನಮ್ಮ ಶಿಲಾನ್ಯಾಸ ಮಾಡ್ಬೋದು ಪಂಡದಂದ್ರೆ ಬಂತೇನೆ ಆ ಪ್ರಕಾರ ಯಾನೊಂಜಿ ಮಾತಾಡಲು ರಿಕ್ವೆಸ್ಟ್ ಮಾಡ್ಕೊಂಡು ಬಂದಾಗ ಎಲ್ಲ ನೀವು ನವೆಂಬರ್ 4ನೇ ತಾರೀಕಿಗೆ ಬಂದಾಗ ಮಾತ್ರ ಪ್ರತಿ ಒಂಜಿ ಇಲ್ಲ ಅಲ್ಲಕುಲ್ಲ ಕಡಿಮೆ ವೆಚ್ಚ ಒಂಜಿ 100 ರೂಪಾಯಿಲ ಒಂಜಿ ದಾರ ಇಲ್ಲ ಮತ್ತೊಂದು ಬಲೆ ಗಣೋಮಾಪುರ ನೀವು ಮಾತ್ರ ನೆನಪು ಪಾಡು ಆ ಹಿಡಿದ ಬೊಕ್ಕ ಕೆಸರು ಕಲ್ಲು ಬಾರ್ದು ಸ್ಟಾರ್ಟ್ ಮಾಡ್ಕೊಂಡು ನಮ್ಮ ಬೇರೆ ನವೆಂಬರ್ 4ನೇ ತಾರೀಕು 8 ದಿನ ಕೊಡ್ತೇವೆ ತಂದಿದ್ದಾರೆ ಆರೇ ಬರ್ಬೇಕು ಆನೆ ಬಂದ ಇದಕ್ಕೆ ಶುರು ಮಾಡಿ ಪ್ರತಿ ವರ್ಷ ಎಂದಿಲ್ಲ ಒಂಜಿ ನಾಣ್ಯ ಅಂಡಲ್ಲ ಪಾಡೋಡು ಅವು ಫುಲ್ ಆಫ್ ಕ್ರಮ ಉಂಟು ಕೆಲವು ಜನ ಬಂಗಾರ ಪಾಡೋರು ಬಂಗಾರ ಬಣ್ಣ ಮಲ್ಲ ಮಲ್ಲ ತೆಲುಪುದ ಅವು ಬಂಗಾರ ದಾಖಲೆ ಬರ್ಪೇರು ಬಣ್ಣ ನಮ್ಮ ಲೆಪ್ಪುಗ ಅವು ಭಾರಿ ಮಲ್ಲ ಅಂತ ಹೊತ್ತು ಒಂದು 100 ರೂಪಾಯಿಗೆಲ್ಲ ಬರ್ಪೇರು 200 ರೂಪಾಯಿಗೆಲ್ಲ ಎಲ್ಲಿ ಒಂದು ನಾಣ್ಯ ಬರ್ಪೇರು ಆ ನಾಣ್ಯವನ್ನು ಇಟ್ಟು ಪಾಡೋದು ದೇವರಿಗೆ ಪರ್ಮನೆಂಟ್ ಆದ ದೇವರನ್ನ ಪಾದದಲ್ಲಿ ಇಟ್ಟು ಒಪ್ಕೊಂಡು ಅಂಚ ಪ್ರತಿಯೊಂದು ಇಲ್ಲದ ಹಾಕಲ್ಲ ಆನೆ ಒಂಜಿ ಬರ್ಪುಣ ಭಾರಿ ಮುಖ್ಯವಾದ ವಿಚಾರ ದುಡ್ಡು ಕೊರ್ಪಣೆ ಇರ್ತಲ್ಲ ಆನೆ ಒಂಜಿ ಭಕ್ತಿಪೂರ್ವಕ ಆದ ನಿಖಲ್ ಮಾತೆಲ್ಲ ಬರೋದೊಂದು ನಿಖಲ್ ಮಾತಾಡಲ್ಲ ವಿನಂತಿ ಕೇಳೋದು ಬರ್ಪಿ ಬರೋದ ಪಕ್ಕ ರಸೀದಿ ರಸೀದಿ ಮಲ್ತದೆ ಮಾತಾಡಲ್ಲ ನಮ್ಮ ಓಡಾಡೆ ಪೋಡ ಅಗತ್ಯ ಇತ್ತಿನ ಅಲ್ಪದ ಊರ್ದಾಗ್ಲೆ ಪರಿಚಯ ಇತ್ತಿನಾಗ್ಲೆ ಎಲ್ಲ ತಂದು ಅಲ್ಪ ಹೋದು ಕಲೆಕ್ಷನ್ ಮಲ್ಪರೆ ಸರ್ ಮಲ್ಪ ಡಿಸೆಂಬರ್ದಲ್ಲ ನಂಗೆ ಕಲೆಕ್ಷನ್ ಆವಡು ನಂಗೆ ಮತ್ತೆ ದುಡ್ಡು ಬೋರ್ಡ್ ಹಾಕೊಂಡು ಡಿಸೆಂಬರ್ದ ಪಕ್ಕ ಅಂಚ ఆయన మాత్రం కలెక్షన్ దుడ్డు కళ్ళు పర్చేస్ మల్తది కళ్ళు ಬೋಡಾಯಿನ ಸೈಜ್ಗೆ ಅದು ಕೊಯ್ದು ಕಟ್ಟು ಮಲ್ತದೆ ಇದೇ ಕಣಕ್ಕೆ ಒಂಜಿ ಲೋಡ್ 11 ಬರ್ಪೇರಿ ದಯಪನಾಗ ಕೆತ್ತಿದ ಬೊಕ್ಕ ಟ್ರಾನ್ಸ್ಪೋರ್ಟ್ ನಾವು ಡ್ಯಾಮೇಜ್ ಅಂಡವೈನು ಸರಿ ಮಲ್ಪೇರಿ ಆಪುಜಿ ಆಯ್ನದವರ ಕಲ್ಲಿನ ಬೋಡಾಯಿನ ಸೈಜ್ ಕಟ್ಟು ಮಲ್ತದೆ ಐನು ಲಾರಿ ಪಾಡ್ದು ಇಡೆ ಕಣಪೇರಿ ಅವು ನಾವು ಹೆಚ್ಚಿನ ಅಂಶ ನವಂಬರ್ಗಳಲ್ಲಿ ಈ ಆ ಭಾವಗಳ ಪ್ರತಿ ಪ್ರಚಾರ ಮಾಡ್ಕೊಂಡು ಪಟ್ಟ ದೇವಸ್ಥಾನ ಆಪುಡು ಹಾಗೆ ಮಲ್ತದ ಪಟ್ಟದ ಕೆಲವು ಪತ್ರ ಭಾವಗಳು
ಗ್ರಾಮದ ಅದೇ ಮುರಾಣಿಗಳು ಏರ್ಲ ಇದ್ದಾನೆ ಮಾವೂರು ಗ್ರಾಮದ ಏರ್ಲ ಇದ್ದಾನೆ ಮುಗ್ಲಿಕ್ಕೆ ಚೌತಿಯಲ್ಲಿ ಕೊಡ್ಕೊಂಡು ಪಾಟೋಟ ಸ್ಪರ್ಧೆ ಇರ್ತಾವರ ಊರ್ಲ ಮತ್ತೆ ಇದ್ದಾನೆ ಮಾವೂರು ಗ್ರಾಮದ ಅಂಚಾಂದ್ರೆ ಯಾರೇ ನಡ್ಕೆ ಅಂತ ಪದ ಮಾಡ್ತೆ ವಾಮನ್ ರಾಜ್ಲ ಕಿಶೋರ ఒక ನಿಕ್ಲಿಕ್ಕೆ ಮೋಡಪಟ್ಟೆ ಜನಗಳು ಈ ಒಂದು ಪಾವೂರು ಗ್ರಾಮಡು ಆಯ್ನಾದ ಪ್ರಚಾರ ಮುಪ್ಪ ದೇವಸ್ಥಾನ ನಿಜವಾದ ಇದು ಯಾರು ಒಂಜಿ ಪಂಪೆ ಯಾರು ದೇವಂದ ಬೆಟ್ಟಡು ಸೋಮನಾಥೇಶ್ವರ ದೇವಸ್ಥಾನದ ಅಷ್ಟಮಂಗಲ ಟ್ರಾಗುಡು ಯಾ ನಡೆ ಪೋದಿತ್ತು ಅಷ್ಟಮಂಗಲ ಪ್ರಶ್ನೆ ಅಪ್ಪಾಗ ಅಷ್ಟಮಂಗಲ ಪ್ರಶ್ನೆ ದಾದ ತೋಜಿದ್ದು ಬಂದಾಗ ಈ ಬೆಲ್ಟ್ ಕರಾವಳಿ ಏರಿಯಾದಲ್ಲಿ ಕಾದ ರಕ್ಷಣೆ ಮಲ್ಪುಡಿ ಶಿವಾಲಯದ 5 ಕೋಟಿ ಶಿವಾಲಯ ಉಂಡು ಆ 5 ಕೋಟಿ ದೇವರು ಕಾದ ರಕ್ಷಣೆ ಮಲ್ಪುಡಿ ಈಜಿನ ಈ ಗ್ರಾಮ ನಿರ್ನಾಮ ಬಂದಿದ್ದು ಆ 5 ದೇವಸ್ಥಾನ ಬಂಡ ಒಂಜಿ ಗುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನ ಒಂಜಿ ಇರಾ ಸೋಮನಾಥೇಶ್ವರ ದೇವಸ್ಥಾನ ಒಂಜಿ ಸೋಮನಾಥೇಶ್ವರ ಸೋಮೇಶ್ವರದ ఒక ದೇವಂದ ಬೆಟ್ಟು ಸೋಮನಾಥ ಪಕ್ಕದ್ದು ಹರೇಕಳ ಸಂಪಿಗೆ ದಟ್ಟ ಅರ್ಧನಾರೀಶ್ವರ ದೇವಸ್ಥಾನ 4 ದೇವಸ್ಥಾನ ಎಡ್ಡೆ ದೊಡ್ಡ ಒಂಜಿ ದೇವಸ್ಥಾನ ಕೂಡ್ಲೆ ಜೀರ್ಣೋದ್ಧಾರ ಆಪುಂಡು ಅವು ಜೀರ್ಣೋದ 20 ವರ್ಷ ಜೀರ್ಣೋದ್ಧಾರ ಆ ಇಡೀ ಮಾಯನಿಂದ ಅದು ಹೋಗ್ಬಿಟ್ಟು ಬಂದಿದ್ದು ದಾದನ ಮುರಂಡ ಬೊಲ್ಲೋಡು ನಮ್ಮ ಬೋರ್ಡ್ ಇತ್ತು ಆ ದೇವೇಂದ್ರ ಬಾಬರ ಗ್ರಾಮದ ಆಯ್ನಾಥ ಜನಪ್ಲೇಕ ನೀವು ಬರಲಿ ಅಂಚೆನೆ ಹರೇಕಳ ಗ್ರಾಮಡು ನರಸಿಂಹ ನಾಯಕ ಶ್ರೀಧರ ಅಳ್ವಾ ಲೋಲಾಕ್ಷಿ ರೋಹಿತ್ ವರದರಾಜ್ ಮಣಾಯ್ ಆಯ್ನಾಥ ನಡಿಗ್ರಾಮ ಬರೋದು ಆಲ್ರೆಡಿ ಗೊತ್ತಾದ ಆತಿದ್ದು ಬಂದ ದೇವಸ್ಥಾನ ಬಂದ್ರೆ ಗ್ರಾಮ ಬಂದದುವೆ ಅಂಚೆ ಅದನ್ನ ನಿಖಲು ಅಯ್ಯನ ಆಯ್ನಾಥ ಪ್ರಚಾರ ಮಾಡ್ಕೊಳ್ಳಿ ಅವೇ ಅಂಚೆ ಅಮಲ ಮಗರ ಗಮನ ರವೀಂದ್ರನಾಥ್ ರೈ ಸುಖೇಶ್ ಶೆಟ್ಟಿ ಪಟ್ಯಾದ ಮನೆ ಅವ ಗ್ರಾಮದ ಪ್ರಚಾರ ಮಾಡ್ಬೋದು ಈ ವಿದ್ಯಾಮನೆ ಪ್ರತಿ ಒಂದು ಇಲ್ಲಡೆ ಪಾಪದ ಇವತ್ತಿನ ಮಲ್ಲಾಡೆ ಇಲ್ಲಡೆ ಬಿಟ್ಟಲ್ಲ ಎಂತೋಡು ಅವು ಎತ್ತು ಲೆಕ್ಕ ಮಾಡ್ಕೊಡೋದು ನಿಖಲು ಎಂಬುಲ್ಲ ಇಲ್ಲ 3 ಕೋಟಿ ಅವು 5 ಕೋಟಿ ಆಪುಡು ಆನ ನಮ್ಮ ಇಲ್ಲ ತಕೊಳ್ಳು ಇಲ್ಲಿಗೆ ಒಂದು ಏತ್ ಮಾಡಕ ಪಡ್ಡೆ ಆನ ನಿಖಿಲ ಒಂದು ರಿಕ್ವೆಸ್ಟ್ ಮಾಡ್ಕೊಂಡು ಹೆಚ್ಚು ಒಂದು ಪ್ರಕಾರ ಒಂದು ಏತೆ ಅದು ಮಾಮಲ ಏತೈತೆ ಒಂಜಿ ಗುತ್ತು ಬಾಳಿಕೆ ಮಕ್ಕ ಇಲ್ಲದ ಉಂಡತ್ತ ಒಂದಿನ ಜೆದ್ದೆಲಿಡು ಮಾತಾಕೊಂಡು ಪಂತಿರು ಸಾಧಾರಣ 10 ಲಕ್ಷ ಅದಾವು ಆನೆ ಬರ್ತಿದೆ ಅತ್ತ ಅಂದ ಅವು ಬಾಕಿ ಪ್ರತಿ ಇಲ್ಲಡೆ ಒಂಜಿ ಅದು ಇಲ್ಲಡೆ ನಮ್ಮ ಒಂಚೂರು ಇತ್ತಿನ ಕಾಲ ಹೆಚ್ಚು ಕೊರಡದು ಬಂಡರತ್ತ ನಮ್ಮ ಈತೆ ಕೊರಡೊಂದು ಏರಿಯಾಗಲ ಪ್ರಚಾರ ಪಡುಜ ಅಕಲ್ನಕಲ್ನ ಅನುಕೂಲತೆಗೆ ತಕ್ಕ ನಿಖಲು ಆಯ್ನಾಥ ಮನಸ್ಸು ಮಲ್ತು ಕೊರಡು ಜಾಸ್ತಿ ಕೊರ್ಲುಡ ಸಭೆ ಯಾಪಲ ಮಸ್ತ್ ಸಭೆ ನಾವು ಮಂತ ಬಹಳ ವಿಶೇಷವಾದ ಪುಂಜರೆ ಬಹಳ ವಿಶೇಷವಾದ ಮಸ್ತ್ ಜನ ನಮ್ಮ ಸೇರಿದ ದಾಯಂದು ಪನ್ನಾಗ ಎಷ್ಟೋ ವರ್ಷದ ನಮ್ಮ ಹಿರಿಯ ಕುಲ ನಾವು ಪಂತಿನ ಮಸ್ತ್ ಪಾತೆರ ಮುಲ್ಪೈತಿನ ದೇವಸ್ಥಾನ ಇದ ಬಗ್ಗೆ ಮೋನಣ್ಣೆ ಮಾತಿರ್ಲ ಎಡ್ಡೆ ರಿಚಿದ ಪಾತೆರೆ ನಮ್ಮ ಮುಲ್ಪ ಅಷ್ಟಮಂಗಲ ಪ್ರಶ್ನೆ ಆನೆಗಲ ಮಾಧವನ್ ಬುಧವಾರ ಬತ್ತೇರಿ 5 ಬಕ್ಕ ಯಾನ ಬತ್ತಿ ಬಕ್ಕ 5 ಬಕ್ಕ ಚೇಕೋಡದ ಸುಬ್ರಹ್ಮಣ್ಯ ಭಟ್ರು ಬತ್ತೇರಿ ನಮ್ಮ ನೀಲೇಶ್ವರ ತಂತೆದಾರನ ಒಂದು ದಿವ್ಯ ಉಪಸ್ಥಿತರು ಈ ಸಂಪಿಗದಡಿ ಕುಟುಂಬದ ಹಿರಿಯ ಕುಲು ಊರ್ದಕ್ಕೂ ಮತ ಸೇರಿದು ಭಾರಿ ಒಂದು ವ್ಯವಸ್ಥಿತವಾದ ಈ ದೇವಸ್ಥಾನದ ರಚನೆ ಆವಡು ಪಂಪಿನ ಇಕ್ಲ ಭಟ್ರ ಕಡೆ ಪನ್ಲೆಕ್ಕನೆ ವೈಕಲ ಕಾಲ ಕೂಡ್ದು ಬರಡು ಇನಿ ಕಾಲ ಕೂಡ್ದು ಬೈದನು ಭಾರಿ ಒಂಜಿ ಎಡ್ಡೆ ರೀತಿಡು ಮಾತ ನಮ್ಮ ಈ ದಂಪದರಿಟ್ಟು ಮಾತ ಒಂಜಪ್ಪೆ ಜೋಕುಲೆ ಕಂಪ ಸೇರಿದ ಬಹಳ ಖುಷಿತ ವಿಚಾರ ಖಂಡಿತವಾದ ಮಾತ ಜನಕ್ಲೆಗಲ ಒಂಜಿ ಮನಸ್ಸು ಇಚ್ಛೆ ಇತ್ತು ನಂಚದ ದೇವಸ್ಥಾನ ಯಪ್ಪ ಆಪುಣಿ ಇನ್ನಂಕ ಪೂರ ದೇವಸ್ಥಾನ ಆನಂದ ಇತ್ತು ದಾಯಂದು ಬನ್ನಾಗ ಮಾಣೆ ಮುರಡಿದ ಮೀಟಿಂಗ್ ಮೋಹನಣ್ಣೆ ಒಂಜಿ ಪ್ರಸ್ತಾಪ ಪಾನ್ಯದವರ ಮಾತ ಬಹಳ ಒಂಜಿ ಆಸಕ್ತಿಗೆ ತಂದು ಇನ್ನು ಕಾರ್ಯಕ್ರಮ ನಮ್ಮ ಜೈದ ಶಿಲ್ಪಿಲ ಮೂಲ ಬೈದೇರಿ ಜನಕಲ್ನ ಹೆಚ್ಚಿನ ಆಸಕ್ತಿ ಉಂಡು ಅರೆಗಳ ಅರ್ನ ಮನಸ್ಸುಗಳೇನೆ ಆದಪ್ಪು ದಾಯಂದು ಬನ್ನಾಗ ಸ್ಮರಣೆ ಬಂತಿರಿ ಕಡೆ ಪೋನಾಗ ಆ ಶಿಲ್ಪ ಕಾಷ್ಟ ಕಲೆ ವಾರೀತಿಯನ್ನ ಎಂಕ್ ದೇವರು ಕೊಡ್ತಾರೆ ಐಡ್ದಲ ಮಿತಿ ಹೆಚ್ಚ ರೀತಿ ಕೆಲಸ ಮಂಪನಂಚಿನ ಶ್ರಮಣ ಪಡೆಬೇಕು ಅಂಚೆ ಹೇಳಿದ್ರೆ ಬಾರಿ ಬೊರ್ಲುದ ದೇವಸ್ಥಾನ ಆಪಣೆಗೆ ಉವೇರಿದ ಸಂದೇಹ ಇಜ್ಜಿ ದಾಯನ ಪನ್ನಗ ಈ ಊರದ ಕಾರಣಿಕದ ಮೂವರು ಸತ್ಯರು ನಮ್ಮ ಮಾತ ದೇವರು ಕೋಸ್ನಾಡುವರ್ನ ಪುದರ್ನ ಪಂಡೇರ ಸಂಪಿಗೆದಲ್ಲಿ ಪಂಡಿ ಪೆಟ್ಟಿಗೆ ಎಂಕ್ ಎನ್ನ ಜೀವ ನಡಿ ಎಂಕ್ ಗೊತ್ತ ಅಪಿನಿ ಕೋಸ್ನಾಡುವರ್ನ ಪುದರ್ ಅಂಚೆ ಹೇಳಿದವರ ಮಸ್ತ್ ಪುದರದ ಮಂತಿನಂಚಿನ ಹಿರಿಯಕರು ನಮ್ಮನ್ನು ಬುಡ್ದು ಬೋತಿರ ಅಕ್ಕಡೆ ಮಾತಿರಲ್ಲ ಎನ್ನೊಂದು ಬಾರಿ ಎಡ್ಡೆ ಒಂದು ಕೆಲಸಕ್ಕೆ ನಾವು ಮಾತಿರಲ್ಲ ಜೈದ ಹರೇಕಲ್ಲದ ಒಂದು ಎತ್ತರದ ಜಾಗಡು ಈಗ ಗ್ರಾಮಗೂ ಒಂದು ರೀತಿದ ಒಂದು ಕಿರೀಟ ಕೊರಪು ಲೆಕ್ಕ ದೇವಸ್ಥಾನ ಖಂಡಿತವಾದಲ್ಲ ಲಕ್ಕದು ಅಂತಲು ಮಾತ
ಇಲ್ಲದಕ್ಕೂ ಉಂಚುದಿಲ್ಲ ನಮ್ಮ ಸ್ವಾಮಿ ಅರ್ಧನಾರೀಶ್ವರ ಪಡೆದ ನಮ್ಮ ಮನಸ್ಸಲ್ಲಿ ನಾವು ಉವೇರಿಸಿದ ನಮ್ಮ ಕುಟುಂಬದ ನಮ್ಮ ಬಾಕಿದ ಊರದ ಮಾತ ಕಷ್ಟಗಳ ಐಕ ಆಶೀರ್ವಾದ ಕೊರ್ಪಣಂಚಿನ ಕೆಲಸ ಖಂಡಿತವಾದ ಶ್ರೀ ದೇವಿಯರ ಮೆತ್ತು ಉಂಟು ಮಂತ್ವೇರದ ಪಣೊಂದು ಈ ಕೆಲಸಕ್ಕೆ ನಾವು ಮಾತೆಲ್ಲ ಒಂಜಪ್ಪೆ ಜೋಕು ಲೆಕ್ಕ ಎನ್ನಿದು ಎಣಿ ಬಾರಿಸಿ ಹೋಗುದು ಸಭೆ ನಡೀತದೆ ನಮ್ಮ ಸಮಾಧಾನಗಳ ದಿನ ಬರ್ಪಿನ ಅಕ್ಟೋಬರ್ 27 ತಾರೀಕದಾನಿ ನಾವು ಮಾತೆಲ್ಲ ಬಚತ ಉವೇರಿಸಿದ ಭೇದ ಭಾವ ಇಜ್ಜಂದೆ ನಾವು ಮಾತೆಲ್ಲ ಈಗ ಕೆಲಸ ಕೇಳಿದಾನ ಖಂಡಿತವಾದ ಶ್ರಮದಾನ ಇನಿ ಯಾರು ಮಸ್ತು ಕೂಡಿದ ದೇವಸ್ಥಾನದ ಕಮಿಟೆಡ್ ಉಪ್ಪನ ಸಂದರ್ಭ ಕೆಲವು ಕರೆಕ್ಟ್ ಆ ಊರದ ಜನಕ್ಕೂ ಸ್ವ ಇಚ್ಛೆಡು ಬಚದ ಕೆಲಸ ಮಂಚದ ಮಂತಿನಂಚಿನ ದೇವಸ್ಥಾನ 10 ಹಲವು ದೇವಸ್ಥಾನ ತಗೊಂಡು ದಯಂದು ಪನ್ನಾಗ ಕೋಟಿ ಗಟ್ಟಲಿದ ಆ ಕಲೆಕ್ಷನ್ ಮಂಪೆರೆ ಆ ಒಂದಿನ ಕೊಡ್ತೋಡಿ ನಮ್ಮ ಗ್ರಾಮದ ಮಸ್ತ್ ಜನ ಉಳ್ಳೇರು ನಮ್ಮ ಗ್ರಾಮದ ದೂರ ಇದು ಮಸ್ತ್ ಜನ ಉದ್ಯಮಿ ನೋಡಿರ ಅಂದ್ರೆ ಮಾತಿರಲ್ಲ ತಿಕ್ಕುನಂಚಿನ ಕೆಲಸ ಮಾಡಿದ್ರೆ ನಮ್ಮ ಕಮಿಟಿ ಹಿಡಿದು ನಮ್ಮ ಊರ್ದಾಗ ಹಿಡಿದು ಖಂಡಿತವಾದ್ಲು ಆವುಡು ಅಂಜನೇಯದವರ ಖಂಡಿತವಾದ್ಲು ಮಾತಿರಲ್ಲ ಮನಸ್ಸ ಇಚ್ಛೆನೆ ಶ್ರೀ ದೇವಿರ ನಡಪದ ಕೊರಡು ನಮ್ಮ ಮಿತ್ತು ದಾಲಜ್ಜಿ ಕೆಲಸ ನಾಮನ್ಪುಣಿ ನಮ್ಮ ಬಾಂತಿರಲ್ಲ ಅಧ್ಯಕ್ಷನ ಕಾರ್ಯದರ್ಶಿ ಪೂರ ಪುಣಿ ಆ ಪದ ನಿಮಿತ್ತವಾದ ದೇವಿರ ನಮ್ಮ ಆ ಕೆಲಸ ಮನ್ಪವನ್ ಖಂಡಿತವಾದ್ಲ ಎಡ್ಡೆ ಹೆಚ್ಚಿದ ಕೆಲಸ ಹಾಕೊಂಡು ಈಗ ಬಹಳ ಖುಷಿ ನೆಂಚಿನ ಬಂದಾಗ ಮುರಾಣಿ ತಂತಿದಾರ ಇಲ್ಲಡೆ ಪೋನಾಗ 6 ಪಂಡೇರು ಶಿಲ್ಪಿನ ಬಗ್ಗೆ ನಮ್ಮ ಶಿವಾನಂದ ಕಾರ್ಕಳದ ಶಿಲ್ಪಿನ ಬಗ್ಗೆ ಪಂಡೇರು ದಯ ಪನ್ನಾಗ ಮಸ್ತ್ ಎಸ್ಟಿಮೇಟ್ ತೂತೆ ಈ ರೀತಿಯ ದೇವಸ್ಥಾನ ಈತಿಯಲ್ಲಿ ಒಂದು ವೆಚ್ಚಡ ಮಂತ್ರಿ ಕೊರ್ಪ ನಿಜವಾದ ನಂಗೆ ಬಾರಿ ಎಡ್ಡೆ ಒಂದು ನಿಕೃತಿಗದ ಶಿಲ್ಪಿಯಿಂದ ಪಂಡೇರು ದಯಂದು ಪನ್ನಾಗ ಅಲ್ಪ ನಮ್ಮ ರಾಜ್ಯವನ್ನ ನಮ್ಮ ಇನ್ನು ಗುರುತಿಸೋರು ದಯ ಪನ್ನಾಗ ತಿರುಪತಿ ಗೊತ್ತ ರಾಜ್ಯವಾಳ್ವೇರು ಎಂಗ್ಲಿಗೆ ಮಾತೆರೆಗಿಲ್ಲ 50 ಪೂಂಜೇರು ಕರಿನ 2-3 ವರ್ಷ ಸಭೆ ಅನಾಗ ದಿನಾಳು ಹೆಂಗ ಫೋನ್ ಮಾಡ್ತೀನಿ ದಾದಾ ಅಂಡಿಯಾ ನಿಖಿಲ ದೇವಸ್ಥಾನ ನಮ್ಮ ದಾದಾ ಅಂಡಿಯಾ ಆತ್ ಇಂಟ್ರೆಸ್ಟೆಡ್ ಆರು ಉಳ್ಳೇರು ಪುಂಜೇರ್ಲ ಉಳ್ಳೇರು ಕಮಿಟಿ ಸಿದ್ಧ ಮಾತಿರಲ್ಲ ಸುಜಾತಕ್ಕಲ್ಲ ಎಡ್ಡೆ ಪಾತೆರ ಬಂಡೇರು ಊರ್ದಾಗ್ಲೇ ಮಾತಿರಗಿಲ್ಲ ಬಹಳ ಆಸಕ್ತಿ ಉಂಡು ದೇವರು ಬರ್ಲಕ್ಕದ ಉಂಟೋಡು ನಂಗೆ ಮಾತಿರಲ್ಲ ಆಶೀರ್ವಾದ ಮನ್ಪೋಡು ಬಂಪಿನ ಇಚ್ಛೆ ಖಂಡಿತವಾದ್ಲ ಈಡೇರಿದು ಬರ್ಕೊಂಡು ಎಲ್ಲ 4 ತಾರೀಕದಾಗ ಮಾತಿರಲ್ಲ ಗಮನಕ್ಕೆ ಇನ್ನು ಮಸ್ತ್ ಜನ ಸೇರ್ದ ಸುಮಾರು 100-120 ಮುಟ್ಟ ಜನ ಸೇರ್ದ ಎಲ್ಲಂಜಿ ನಾವು ಮಾತಿರಲ್ಲ ಮುಲುಪೋದು ಆಯ್ತು ಒಟ್ಟಿಗೆ ನಮ್ಮ ಮಕ್ಕಳನ್ನ ಮಾತ ಬರ್ಪುನಂಚಿನ ವ್ಯವಸ್ಥೆ ಅವರು ಇನ್ನೇ ಆ ಡೇಟಿಗೆ ಒಬ್ಬೇ ಕಾರ್ಯಕ್ರಮ ಬರೀಕದಿದ್ದು ಇಂದು ನಮ್ಮ ಇಲ್ಲದ ಕಾರ್ಯಕ್ರಮ ಅಂತ ಪಡೆದು 4 ತಾರೀಕದಲ್ಲಿ ಕಾಂಡ 7 ಗಂಟೆಗೆ ಅಷ್ಟೋತ್ತರ ಶತನಾರಿಕೆಯರ ಗಣಯಾಗ 7 ಗಂಟೆಗೆ ಪ್ರಾರಂಭ 4 ತಾರೀಕದಾನಿ 7 ಗಂಟೆ ಹಿಡಿದು 1 ಗಂಟೆ ಮುಟ್ಟ 1 ಮಟ್ಟ ಮಲ್ಪೋಡು ಬಂತೇರು ಆ ಯಾಗದ ಕೊಟ್ಟು ನಾವು ಮಾತೆಲ್ಲ ಒಟ್ಟೋದು ಕೊಟ್ಟು ದಯಂದು ಬಂದಾಗ ದೇವರನ್ನ ಸುರೂತ ಕೆಲಸ ದೇವರಿಗೆಲ್ಲ ಭಕ್ತಿಯರೆಲ್ಲ ಬೆಳಿಗ್ಗೆ 7 ಗಂಟೆ ಹಿಡಿದು 9 ಗಂಟೆ ಮಟ್ಟ ಬೆಳಿಗ್ಗೆ 7 ಗಂಟೆ ಹಿಡಿದು 9 ಗಂಟೆ ಮಟ್ಟ ಯಾಗದ ಕಾರ್ಯಕ್ರಮ 9:45ಗೂ ಶಿಲಾನ್ಯಾಸ 9:45 ಕೆಸರುಗಲ್ಲು ಪಾಡು ದೇವಸ್ಥಾನದ 9:45ಗೂ 9:30ಗೂ ಯಾಗ ಶುರುವಾಪಿ ನೀತಿ ಕೊಡ್ತದ ಬಂದಾಗ 7 ಗಂಟೆ ಹಿಡಿದು 1 ಗಂಟೆ ಮಟ್ಟ ಅಂಚ ಆ ಇಡೀ ದಿನದ ಕಾರ್ಯಕ್ರಮ ಒಬ್ಬ ಕಾರ್ಯಕ್ರಮ ಇನ್ನು ನಮ್ಮ ಕುಡ್ಲೋಡು ಜಂಕಲ್ ಬೇತೆ ಬೇತೆ ಕೆಲಸ ಕೊಡ್ದು ಬಣ್ಣಗಲ ಹೆಂಗ್ ರಪ್ಪ ಕೊಡ್ದು ಬಂಡ್ರೆ ಹಾಪುಜಿ ಅಂಚ ಏನಾದ್ರು ಆ ದಿನ ನೆಕ್ಕು ಪಡೆದ ಮದುವೆ ಹಾಪುಡು ಯಾಪ ನವೆಂಬರ್ 4 ತಾರೀಕದ ಒಬ್ಬೇ ನಮ್ಮ ಕಾರ್ಯಕ್ರಮ ಇತ್ತಲ್ಲ ಐನ ಪೂರ ಬರೀಕಿದ್ದು ನಮ್ಮ ದೇವಸ್ಥಾನದ ಆಪಿನಂಚಿನ ಜಾಗಡ ನಾವು ಮಾತಿಲ್ಲ ಮತ್ತು ಸೇರುಡು ಐಗೆ ಪಿಲ್ಲರ ಬೇತೆ ನೋಟಿಸ್ ಕೊರಿಯರ್ದಲ್ಲ ಅಜ್ಜಿ ವಾಟ್ಸಪ್ ಐಟು ಮತ್ತ ತೂಪ್ನಗಳು ತುವೆ ಒಟ್ಟಾದ ಇನ್ನಿಡ್ದೆ ಆ ಕೆಲಸ ಪ್ರಾರಂಭ ಆಗೋಡು ಆಯ್ತು ಒಟ್ಟಿಗೆ ಒಂದು 2,000 ಇನ್ವಿಟೇಷನ್ ವಿಜ್ಞಾಪನ ಪತ್ರ ಮತ್ತದ ಬಾರಿ ಒಂಜಿ ಶುಭ ಗಲಿಗೆಡು ಇನ್ನು ಬಾರಿ ಎಡ್ಡೆ ದಿನ ಮಾತ ದೇವಿನ ಒಂಜಿ ಆ ಒಂಜಿ ಶುಭ ಗಲಿಗೆ ನವರಾತ್ರದ ಈ ಶುಭಾವಸರ ನಮ್ಮ ಬಿಡುಗಡೆ ಮಂಚದ ಮಾತ ಹಿರಿಯಗಳು ಇದ್ದದು ಖಂಡಿತವಾದ ಎಡ್ಡೆ ಗಲಿಗೆ ತಂದಿದ್ದಾರೆ ಪಾತ್ರ ಪಂಡೇರು ಎಂಚಂದ ಬಣ್ಣಗ ಯಾ ಪಂಡ ಈರು ಬರೋಡು ಐನ ಬಿಡುಗಡೆ ಮಾಡ್ಬಿಡ ಏಕ ಬಡಿ ನಾನು ಕಾಪನ ಕೊಡ್ಚಿ ಗಡಿಗೆ ಬಾರಿ ಎಡ್ಡೆ ಅಂತಿನ ಅಂಚೆ ನಡೆದವರ ಯಾನು ನೀಲೇಶ್ವರದ ಮೋಹನಾಡದ ಕಡೆ ಪನ್ಲೆಕ್ಕನೆ ನೀಲೇಶ್ವರದ ಒಂದು ಕಾರ್ಯಕ್ರಮ ನವರದ ಉಲ್ಲೆ ಬರ್ರ ಆಪಜಿ ಬತ್ತನೆ ಬತ್ ಸೇರೋಣ ಅಂತ ನೀವು ಯಾನು ಉಲ್ಲೆ ಪಂಡ ಎನ್ನಿಲೆ ಬಿಡುಗಡೆ ಮಾಡ್ಬಿಡ ಅಂಚೆ ನಡೆದವರ ಮಾತ ದೇವರು ನಮ್ಮ ಇನ್ನೊಂದು ಮಾತ ಗುರಿಗಿಂದ ನಮ್ಮ ಬಿಡುಗಡೆ ಮಂಚದ ಖಂಡಿತವಾದ್ರೆ ಎಡ್ಡೆ ಗಲಿಗೇಡು ಕಾರ್ಯಕ್ರಮಕ್ಕೆ ಚಾಲನೆ ಆಗ್ತದೆ ಶಿಲ್ಪಿಲ ಮೂಲೆ ಬಚದು ಆಯ್ತು ಮುಂಗಡ ಆ ಒಂಜಿ ಧನ ಅರೆ ಗೋರ್ಪಣ ಕೆಲಸ ಖಂಡಿತವಾದ್ರೆ ಆಗ್ತದೆ ಅಂಚೆ ನಡೆದವರ ದೇವಸ್ಥಾನದ ಬೇಲೆ ಶುರುವಾತ ಬನ್ನ ಮಾತೆಲ್ಲ ಎನ್ಯ ಒಟ್ಟಾದ ಎಲ್ಲಂಜಿ 4 ತಾರೀಕದಾನಿ ಈ ದಿನ ನಿಖಲು ಬ್ಲಾಕ್ ಮಾಡ್ಕೊಡು ಹೂವೇ ಬೇತೆ ಕಾರ್ಯಕ್ರಮ ಇತ್ತನಲ್ಲ 4 ತಾರೀಕಿಗೆ ಎಂಗ್ಲ ಊರ್ದ ದೇವಸ್ಥಾನದ ಶಿಲಾನ್ಯಾಸ ಎಂಗ್ಲೆ ಬೇತೆ ಆ ಕಾರ್ಯಕ್ರಮ ಹೆಜ್ಜಿ ಸ್ವಲ್ಪ ಏರು ಮಾತ ಬೈದಿಜೇರ ಅಕ್ಲೆ ತಿರುಪವನಂಚಿನ ಕೆಲಸ ಮಾಡ್ದ ಆವಡು ಕೈತಂದ ಇಲ್ಲದಗ್ಲಿಗೆ ಮಾತಿರಗಿಲ್ಲ ಪ್ರತಿ ಇಲ್ಲದ ಜನಕ್ಕುಲ್ಲ 3 ಬಜದು ಸೇರೋಡು ದಯಂದು ಬಂದಾಗ ನಂಗೆ ತುಂಬ ದಿನಟ್ಟು ನಮ್ಮ
ಮಾತ ಕಷ್ಟ ಸುಖ ಎಂಚಿನ ಹತ್ರ ನಮ್ಮ ದೇವೇರಡ ಗ್ರಾಮ ದೇವೇರಡ ಪಂದ್ಕೊಂಡಂಚಿನ ಸಂದರ್ಭ ಖಂಡಿತವಾದ ನಂಗೆ ಮಾತೆರೆಗಳ ಹೊಡೆದು ಬರ್ಬೋದು ಹೆಂಗ್ ಎನ್ನ ನೆನಪುಗು ಒಂದು 15 ವರ್ಷ ಪಿರೌಡು ಎನ್ನ ನಮ್ಮ ಊರ್ದ ಒಂದು ಹಿರಿಯರು ಎರಡು ಪಂಡೆ ಎಂಚಂದ ಬಂದಾಗ ಅಂದಪ್ಪನಿಗಳು ಮಾತೆಟ್ಲ ಉಳ್ಳಾರು ಈ ದೇವಸ್ಥಾನ ಒಂದು ಬೇಲೆ ಕೈ ಪಡ್ಲಿಲ್ಲ 15 ವರ್ಷ ಪಿರವು ಯಾನ್ ಕೋಡಿ ಇಲ್ಲಲ್ಲ ಪಾತೆ ನನಗೆ ಪಂಡೆ ಅಂಚ ಇನಿ ಈ ಕಾಲ ಕೂಡಿದು ಬೈದಿನಿ ಒಟ್ಟು ಅದನ್ನ ಮಾತೆಲ್ಲ ಸೇರಿದು ಒಂಜೊಪ್ಪೆ ಜೋಗ್ಲಕ ಸೇರಿದು ಕೆಲಸ ನಾ ಮಾತೆಲ್ಲ ಕೈಗೊರ್ಕ ಅಂತ ಬನ್ನೊಂದು ಎಲ್ಲಂಗಿದ 4 ತಾರೀಕದ ಒಂಜಿ ಶಿಲಾನ್ಯಾಸ ಕಾರ್ಯಕ್ರಮ ಐತ ಪಿರವದ ವಾರ 27 ತಾರೀಕದ ಶ್ರಮದಾನ ಮಂಪೆರೆ ಮಸ್ತು ಜನ ಜವಣಿರ ಪುರ ತಯಾರಾತಿಯರು ಮಾತೆಲ್ಲ ಇರ್ತದೆ ಈ ಕೆಲಸ ಮನ್ಪುಗ ಅಂತ ಬನ್ನೊಂದು 4 ತಾರೀಕದಲ್ಲಿ ಯಾಗ ಪೆಟ್ಟಿಗೆ ಈ ಸಭೆ ಈ ಧಾರ್ಮಿಕ ಸಭೆಯಲ್ಲಿ ಅಲ್ಪ ಮನ್ಪುಣಂಚಿನ ಯೋಚನೆ ಮನ್ಪುಣ ಹೆಂಚಿನ ಹಿರಿಯರು ಮತ್ತೆ ಸೇರಿದುಕೊಂಡು ಪಾತ್ಯ ಮೂಲ ಬಾರಿ ಒಂಜಿ ಭಕ್ತಿಡ್ ಪ್ರತಿ ಸೋಮವಾರ ಭಜನೆದ ಕಾರ್ಯಕ್ರಮ ಆವೊಂದುಂಡು ದೇವರನ ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಅಂದಿನಿ ಮಾತೆರ್ಲ ಸೇರಿರ್ಲ ಆ ಭಜನೆದ ಮೂಲಕ ಆತನದಲ್ಲ ಇನ್ನೊಂದು ಎಲ್ಲ ನನ್ನ ನವರಾತ್ರದ ಇಡೀ ದಿನ ಬಯ್ಯಾಗ 7 ಗಂಟೆ ಸುರಪಿನಿ 7 ವರ್ಮ ಗಂಟೆ ಮಟ್ಟ ಪ್ರತಿದಿನ ನಮ್ಮ ಭಜನೆದ ಕೆಲಸ ನವರಾತ್ರದ ವಿಶೇಷ ಕಾರ್ಯಕ್ರಮ ಆವೊಂದು ನಿಕುಲ ಅನುಕೂಲ ಆಪನ ಮತ್ತು ಸೇರೋಣ ಆಯ್ತು ಒಟ್ಟಿಗೆ ಒಂದು ಪ್ರಕಟಣೆ ಮುಲ್ಪ ಒಂಜಿ ಕಿನ್ಯ ತಲಪೈರಡು ನೂತ ಎನ್ಮ ಕಾಯಿ ಗಣಯಾಗ ಬೊಕ್ಕ ಶ್ರೀರಾಮ ಪಟ್ಟಾಭಿಷೇಕ ಅಂತ ಬಂಪಿನ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ದೇವತಾ ಕಾರ್ಯಕ್ರಮ ಐಕಿಲ ನಮ್ಮ ಸೇರನೋಡು 13 ತಾರೀಕಿಗೆ ಭಾನುವಾರ ಶುರುವಾಂಡ 20 ತಾರೀಕು ಮುಟ್ಟ ಐತ ಒಂಜಿ ಕಾರ್ಯಕ್ರಮ ನಡಪುಡು ಐತ ಆಮಂತ್ರಣ ಪತ್ರಿಕೆಲ್ಲ ಹೊರಡು ಪಣ ಸಂಘಟಕೇರಿ ಪನ್ನೆರಡು ಅಕ್ಲೇಕ್ಲ ಒಂದು ಅವಕಾಶ ಕೊಡ್ತು ಮಾತ ಆಮಂತ್ರಣ ಪತ್ರಿಕೆ ಮಾಪ ಸೇರಿದ ನಕ್ಲಿಗೆ ಮಸ್ತ್ ಜನ ಗಿಲ್ಲಡಿಗೆ ಪೋದುಪ್ಪು ಪೋಂದು ನಕುಲು ಕೊರೊಂದು ಐನ ಒಂಚೂರು ಗಮನ ಕೊರ್ಲೆ ದಯಬಣ್ಣ ಮಾತ ಇಟ್ಟು ವಿಚಾರ ಒಂಜಿ ಆಮಂತ್ರಣ ಪತ್ರಿಕೆ ಉಂಡು ಒಟ್ಟಾದ ನಮ್ಮ ಈ ಊರದ ಈ ಒಂಜಿ ದೇವತಾ ಕೆಲಸಕ್ಕೆ ನಾವು ಮಾತೆಲ್ಲ ಸೇರಿದ ಮನ್ಪುಗ ಅಂತ ಪಣೊಂದು ಇನಿ ಈ ಒಂದು ಸಭೆತ ಘನ ಅಧ್ಯಕ್ಷತೆ ವಹಿಸಿದನಾರು ನಮ್ಮ ಈ ಸಂಪಿಗೆ ಜಡೆ ಇಲ್ಲದ ಹಿರಿಯರು ನಮ್ಮ ಮಾತೇನಲ್ಲ ಮಾರ್ಗದರ್ಶಕರು ಸನ್ಮಾನ್ಯ ರಘು ಪುಂಜರ್ ನಮ್ಮ ಒಟ್ಟಿಗೆ ಅದಕ್ಕೆ ನಮ್ಮ ಮಾತೆಲ್ಲ ಬರೋದು ಹಾರ್ದಿಕವಾದ ಧನ್ಯವಾದ ಕೊರೋದು ಒಟ್ಟಿಗೆ ಈ ಗ್ರಾಮದ ಪುರೋಹಿತರು ಶ್ರೀನಿವಾಸ ಕಲ್ಲೂರಾಯರ್ನ ಪಟ್ಟಿಗೊಳ್ಳೇರು ಅರೆಗ್ಲ ಒಂಜಿ ಬಾಲ ಭಕ್ತಿದ ಒಂಜಿ ಧನ್ಯವಾದ ಕೊರೊಂದು ಆಯ್ತು ಒಟ್ಟಿಗೆ ನಮ್ಮ ಬಗ್ಗೆ ಉಳ್ಳೇರು ಪ್ರಸನ್ನ ಕಲ್ಲೂರಾಯರು ಅರೆಗ್ಲ ಧನ್ಯವಾದ ಕೊರೊಂದು ಬಹಳ ಮುಖ್ಯವಾದ ಈ ಮಾಗಣದ ಮೂಜಿ ಗ್ರಾಮ ಒಂಜಿ ಮಾಗಣೆ ಈ ಮಾಗಣದ ಒಂಜನೆ ಇಲ್ಲದಾರು ನಮ್ಮ ವಿಖ್ಯಾತ ಬಲ್ಲಾಲ್ರ ನಮ್ಮ ಪಟ್ಟಿಗೊಳ್ಳೇರು ಅರೆಗ್ಲ ಬಹಳ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಕೊರೊಂದು ಆಯ್ತು ಒಟ್ಟಿಗೆ ನಮ್ಮ ಈ ಸಮಿತಿದ ಅಧ್ಯಕ್ಷರು ರಾಜೀವ್ ಆಳ್ವೇರು ಎಷ್ಟೋ ಕಿಲೋಮೀಟರ್ ಸುಮಾರು ಅಚ್ಚಪ್ಪ ಎಲ್ಪ ಕಿಲೋಮೀಟರ್ ಆ ಬ್ರಹ್ಮಾವರದಲ್ಲ ಅಂಚಿ ಮಡಿ ಯಾನ 2 ಸರಿ ಇಲ್ಲಡೆ ಪೋಯ್ ಅಲ್ಪ ತಿಡಿಗೆ ಬೈದೇರು ಬರಂದು ಉಪ್ಪು ಇರ ನನ್ನ ಬೋಡನ ಗಾರಿಗೆ ಒವ್ವೆ ರೀತಿದ ಒಂದು ಯಾರು ಲೆಪ್ಪುನಾಗೆ ಯಾರು 11 ಪೇರು ಅಂಚಿನ ಒಂಜಿ ಬೇರು ದಾಯಿಂದ ಬಂದಾಗ ಪೂಂಜರಿ ಗೊತ್ತುಂಡು ಮಾತಾಡಿ ಬಾಂಬೆ ಉಪ್ಪುಣಿ ಎಂದು ಬಾಂಬೆ ದಿಡೆ ಬರ್ರೆ ಹೆಚ್ಚ ಬರೋದು ನಂಗೆ ಮಾತಾಡಿ ಗೊತ್ತುಂಡು ಆರೆಗ್ಲ ತೊಂದರೆ ಹಚ್ಚಿ ರಪ್ಪಗ ಒಂದು ಫ್ಲೈಟ್ ಟಿಕೆಟ್ ಮಾತಾಡ ಉಡ್ಲೆ ಕೆಲಸ ಬರ್ತದೆ ಸೇರುನಾರು ಅಂಚ ಒಟ್ಟಾದ ರಘುರ ನಮ್ಮ ರಾಜ್ಯವಾಳರು ಅಲ್ಪಡ್ ದಿಡೆಗೆ ಬೈದೇರು ಆರು ಯಾಪಲ ಬೇರೆ ಬಿಟ್ಟದ್ದು ಹೆಂಗ ದಿನಾಲ ಕಾಂಡೆ ಫೋನ್ ಪೇರು ಒಂಜಿ ಮನವರನ್ನೇ ನಮ್ಮ ಮನವರನ್ನೇ ಬೊಕ್ಕ ರಾಜುವನ್ನೇ ಪೂಂಜರ್ನ ಯಾಪಲ ಹೆಂಗ ಫೋನ್ ದಾದಾನ ಮಾರ ಹೆಚ್ಚಿನ ದಾದಕತೆ ಅಂಚ ಬಹಳ ಆಸಕ್ತಿಡ್ ನಮ್ಮ ಎಂಕು ಒಂಜಿ ಇಂಚಿನ ಪಾತ್ರೆನಾಗ ಊರ್ದಾಗ ಪಂಡೇರು ಯಾಪ ದೇವಸ್ಥಾನ ಹಾಕೊಂಡು ಹೆಂಚಿನ ಕತೆ ದಾನೆಂದ ಐಕೆ ಏನ್ ಮಾಡಿ ನಿಂಗೆ ದಾಲ ಮಂಡೆ ವೆಚ್ಚ ಮನ್ಪೊಚ್ಚಿ ದಾಯಿಂದ ಪನ್ನಾಗ ಮುಲ್ಪ ಸೇರಿದ ನಕಲು ಮಾತೆಲ್ಲ ಬಾರಿ ಎಡ್ಡೆ ನರಮಣಿ ಒಂಜಿ ದೇವತಾ ಕೆಲಸಕ್ಕೆ ಪೋನಾಗ ಮನಸ್ಸಿಡು ಒವೇ ರೀತಿದ ಒಂಜಿ ಕಲ್ಮಸ ಇಜ್ಜಂದೆ ಅಚಂದಾಂಡ ಒವೇ ರೀತಿಯ ಭೇದ ಭಾವ ಇಜ್ಜಂದೆ ಅತ್ಯಂತ ಪ್ರಾಮಾಣಿಕವಾದ ನಮ್ಮ ಕೆಲಸ ಮಾಡ್ತಂದ್ರೆ ಖಂಡಿತವಾದ ದೇವರನ್ನ ಐಟ ಸಹಾಯ ನಂಗೆ ಪೂರ್ತಿ ಆಶೀರ್ವಾದ ಪರಿಪೂರ್ಣವಾದ ಆಶೀರ್ವಾದ ಖಂಡಿತವಾದ ಉಪ್ಪುಣ ಬಂಪಿನಕ್ಕೆ ಈ ಒಂಜಿ ಕೆಲಸ ಸಾಕ್ಷಿ ದಾಯಿಂದ ಬಂದಾಗ ಈಗ ದಾಲ ಒಂಜಿ ದುಡ್ಡು ದೇವಸ್ಥೆ ಇಜ್ಜಾನ ಮೂಲ ಪಾತ್ರೆನ ಊರ್ದಾಗ ಎತ್ತುಪಾಡುವ ಸಂಪಿಗೆ ಅವೇ ಚರ್ಚೆ ಆಯ್ತಿನ ತಂದೆ ದುಂಪು ನಂಚಿನ ಹೇಳ್ತೀನಿ ದೇವರು ನಮಗೆ ಮಾತಿರಲ್ಲ ಕೈಗೊಡೋದು ಗೊತ್ತಿದೆ ಬಹಳ ಪ್ರೀತಿ ಮಾತಿಡ್ದಲ್ಲ ಮುಖ್ಯ ಭಯಭಕ್ತಿ ನಂಗೆ ದೇವರ ಮಿತ್ತು ಭಯಭಕ್ತಿ ಕಡಿಮೆ ಇರಬಲ್ಲಿ ಭಯಭಕ್ತಿ ಇತ್ತು ನಾನು ಅವೇ ಕೆಲಸ ಹಾಕೊಂಡು ನಮ್ಮ ಹಿರಿಯಕ್ಕಳ ಮಿತ್ತು ನಮ್ಮ ಸುಲೂಕು ನಮ್ಮ ದೇವರ ಮಿತ್ತು ಭಯಭಕ್ತಿ ಧಾರ್ಮಿಕ ಚಿಂತನೆ ನಮ್ಮ ಜವಣಿರಾವಡು ಮಸ್ತ್ ಜನ ನಮ್ಮ ಒಂಚೂರು ದೂರ ಉಳ್ಳ ಇಲ್ಲ ಗ್ರಾಮೀಣ ಪ್ರದೇಶ ನಮ್ಮ ಉಲ್ಲ ಆಡ ಕೆಲವಾರು ಪ್ರದೇಶ ಒಟ್ಟಾದ ಈ ಕೆಲಸ ಭಾರಿ ಒಂದು ಭಯಭಕ್ತಿ ದಾಯಿಂದ ಮೇಡಮ್ ಇತಿಹಾಸ ಉಂಟು ಪಕ್ಕಡೆ ಒಂದು ದೇವಸ್ಥಾನ ಕಟ್ಟಿನ ನಮ್ಮ ಈ ದೇವಸ್ಥಾನ ಒಂದು ಇತಿಹಾಸ ಉಂಟು ಇವತ್ತೋ ವರ್ಷ ನಮ್ಮ
ನಮ್ಮ ಹಿರಿಯಕುಲ ಇನ್ನು ಪ್ರಾರಂಭ ಅಂತದ್ದು ಅವು ಭೂಗತ ಅದು ಇನಿ ಅವು ಕಾಲ ಕುಡಿದು ಬೈದನ್ನು ಲಾಕು ಜೊಂತಿದ್ದನು ಓಡಿಮಟ್ಟ ಅಂತ ಬಂದಾಗ ಸಬೇಟ್ ಪನ್ಪಣತ್ತು ಪಾನಿಪೀಠ ಆಯ್ತ ಮಹತ್ವ ಆಯ ಗೊತ್ತಿಜ್ಜಿ ನಮ್ಮ ಕೈತಂದಾಗ ಅಕ್ಲಿ ಗೊತ್ತಿಜ್ಜಿ ಬನ್ಕ ಅವಳು ತೂನಾಗ ಟ್ಯಾಪ್ ದಲ್ಪ ಆಯ್ತ ಒಂಜಿ ಎಂಗುಳು ಯಾನೆ ಮಣವರನ್ನೇ ಭಾಸ್ಕರನ್ನೇ ಪೂರ ಒಂಜಿ ಸಬ್ಬಲು ಕೊಟ್ಟು ಮತ್ತೆ ಪತ್ತೊಂದು ಬೇಲೆ ಮುಪ್ಪ ಜವಣ ಮತ್ತೆ ಇತ್ತೇರು ಸತೀಶ್ ಕುಲ ಪೂರ ಇತ್ತೇರು ಪೋನಾಗ ಆ ಟ್ಯಾಪ್ ಕರದೆಕ್ಕು ಇರುತ್ತೆ ಅಲ್ಪ ಒಂದು ಕಲ್ಲುಂಡು ಯಾನ್ ಪಂಡೆ ಚೆಂಕ್ಲೆ ಮತ್ತೆ ಪೋರ್ ಸಾಧಾರಣ ಗೊತ್ತು ಪುಣತ್ತೆ ಎಂಚಿನದ ಎಂಕ ತಂತಾರೆ ಪಂಡೆ ಇತ್ತೇರು ಎಂಚ ಅಂದ ಪನ್ನಾಗ ರವೀಂದ್ರ ಶೆಟ್ಟಿ ಅಲ್ಪ ಒಂಜಿ ಪಾನಿಪೀಠ ಅತನ ಎಂಚಿನ ತಿಕ್ಕಣ ಒಂಜಿ ಆಯ ಪಾಡಿರಾಪುಂಡು ಜನ ಎಂಕುಲು ಎಂಕ್ಲಾಂಡ ಒಂಜಿ ಆಯ ಮನ್ಪುವ ತಿಕ್ಕಣ ಎಡ್ಡೆ ಅಂದೆ ಓಡಮುಟ್ಟ ದೇವ್ರದೇ ಅಂದ ಪನ್ನಾಗ ಮುಲ್ಪ ರಾಜವನ್ನೇ ಮೋಹನಣ್ಣೆ ಮಾಬಲಣ್ಣೆ ನಮ್ಮ ರವಿರಾಜನ್ನೇ ನಂಗೆ ಮಾತ ಸೇರಿದೆ ಒಂಜಿ ಜೇಸಿ ಮಾತ ಕಾಣದ ಗರ್ತದ ಮಜ ತುಯ್ಯ ಯಾಕೆ ಹೆಚ್ಚಿನಕ್ಲೆ ಗೊತ್ತು ಅಪ್ಪ ನಂಗೆ ದರ್ತಿಕ್ಕಿಜ್ಜಿ ಬಕ್ಕ ಅಲ್ಪ ಪನಗ ಜಾಗ ಹಾಕನ್ನ ನಂಗೆ ಬಲತ್ಕಾರ ಮಂಪೇರು ಆಪುಜಿ ಅವು ಸುರಿಕೆ ಒಂಜೆ ಪೀರಿಯಡ್ ಮಂಚದ ಬಲತ್ಕಾರ ಎಂಜ ಮಂಚದ ಅವು ಬೇತಿ ಪ್ರಶ್ನೆ ಆಂಡ ಐಟ್ ಆಯ್ನದ ಬಕ್ಕ ಅವಳು ತಲಂಗಲ್ಲ ತಿಕ್ಕಿದ್ದಿಲ್ಲ ಬಹಳ ವಿಶೇಷ ನಿಖಿಲೆ ಕೊಂಡ ಪೋದ ತೂವಲಿ ಐನ ಶಿಲ್ಪಿ ಕಾರಂತೇರಿನೇ ಬಕ್ಕ ಏನ್ ದಾಯ ಬಂಡೆ ಅಂತ ಬಂದಾಗ ನಂಗೆ ಗೊತ್ತು ಕೊಡು ಇತಿಹಾಸ ಉಂಟು ಪಕ್ಕಡೆ ಬೋದು ಒಂದು ಜಾಗಡೆ ಬೋದು ದೇವಸ್ಥಾನ ಕಟ್ಟುತ್ತೆ ನಂಗೆ ಮಾತಾಡಿ ಗೊತ್ತು ಇತಿಹಾಸ ಉಂಟು ಆಂಡ ಅಲ್ಪ ಐಕ ಬೋಡ ತಲಂಗಲ್ಲ ಈ ಪಾನಿಪೀಠಲ ತಂತಿದ ಮೇರೆ ಶಿಲ್ಪಿ ಬಚ್ಚದ ತೇಪುಳ ನಾವು ಆರಿ ಕ್ಲಿಯರ್ ಪಂಡಿರು ಇಂದು ನೆತ್ತನೆ ಪಾನಿಪೀಠ ಇಂದು ನೆತ್ತನೆ ತಲಂಗಡ ನಂಚಿನ ಇತಿಹಾಸ ಪ್ರಸಿದ್ಧವಾಯಿ ನಂಚಿನ ದೇವತಾ ಒಂಜಿ ಕೆಲಸಕ್ಕೆ ನಾವು ಮಾತೆಲ್ಲ ಜೈದ ಇನ್ನು ಪಾನಿಪೀಠಲ ಉಂಡು ತಲಂಗಲ್ಲು ಐನ್ ತೆರ್ಪಡದ ಮಸ್ತ್ ನುಂಡು ಅಲ್ಪ ಉಂಡು ಅವಲ ಒಟ್ಟದು ಈ ಒಂದು ಕಾರ್ಯಕ್ರಮವನ್ನು ನಾವು ಮಾತೆಲ್ಲ ಬಹಳ ಭಯಭಕ್ತಿಯಿಂದ ಬಂದಿನ ಬಣ್ಣ ಐಕಿ ಅಷ್ಟು ನಂಗೆ ಭಯಭಕ್ತಿ ಬೋಡು ದಯಂದು ಬಂದಾಗ ಇತಿಹಾಸ ಪ್ರಸಿದ್ಧವಾಯಿನ ಒಂದು ಪುರಾತನವಾಯಿನ ದೇವಸ್ಥಾನ ಒಂದು ಲಕ್ಕದು ಅಂತನಾಗ ನಾವು ಪೂರ್ತಿ ಅದು ಮನಸ್ಸಾದ ನಮ್ಮ ಶರಣಾದ ಆ ದೇವತೆ ಕೆಲಸ ನಮ್ಮನ್ನು ಕೂಡ ಖಂಡಿತವಾದ ದೇವರ ಕೆಲಸ ಪೂರ್ತಿ ಅದು ಬರ್ಕೊಂಡು ಏರ್ ಮಾತ ಐಕ್ ಕೊರ್ಪೇರ ಐಕ್ ಸಹಕಾರ ಮನ್ಪೇರ ತನ್ನು ಮನ ಧನತ ಮೂಜಿ ರೀತಿ ಇಲ್ಲ ಖಂಡಿತವಾದ ಸಹಾಯ ತಿಕ್ಕೊಂಡು ಪನ್ನೊಂದು ಆಯ್ತು ಒಟ್ಟಿಗೆ ಈ ಒಂದು ವೇದಿಕೆ ನಮ್ಮ ಮಣಿಬೆಟ್ಟು ನಮ್ಮ ಕಾರ್ಯಾಧ್ಯಕ್ಷರು ಏನೇ ಪೂಂಜರು ಪಂಡೆ ಕಾರ್ಯಾಧ್ಯಕ್ಷ ಮುರಣಿದ ಮೋಹನಣ್ಣೆ ಇಂಗಳ ಮೋಹನಣ್ಣೆ ಪುಣಿ ದೆಬ್ಬೆಲಿ ಗೊತ್ತು ಮೋಹನದಾಸ್ ರೈಕುಲು ಆ ಒಂದು ತಟ್ಟವಾದ ಒಂದು ಪಾತ್ರ ಪಣ್ಣಾಗ 5 ಲಕ್ಷ ಕೇಳಿರಿ ತೀರ್ಥ ಮಂಟಪಕ್ಕೆ ಏತಾಪಣ ಐಕ್ ಮೇರೆ ರಾಜ್ಯವನ್ನೇ ಮಾಡಿದ್ರೆ ಐಕ್ ಈತ ದುಡ್ಡು 7 ಲಕ್ಷ ಅಂದ್ ಯಾಣ 5 ಲಕ್ಷ ಕೊರ್ಪಂದ ಅದು ಆನೆ ಬಂತೀರಿ ಅವ್ರು ಸುರುತ ಮೀಟಿಗೆ ಪಂಡಿತೀರಿ ನಾನು 5 ಲಕ್ಷ ಕೊರ್ಪೆ ಅಂದ್ ಅತ್ತತ್ ಸುರುಕ್ತ ಮೀಟಿಗೆ 5 ಲಕ್ಷ ಅರಿಗೆ ಗೊತ್ತಿಜ್ಜಲ್ಲ ಅದಂದ ಮಲ್ಲತ್ತೆ ಅವ್ ಕೊರ್ಪೇರು ಆತನಾಗ 3 ಮೀಟಿಗೆ ದಾದ ಮಾಡಿದ್ರೆ ತೀರ್ಥ ಮಂಟಪದ ಕೆಲಸ ಎಂಕ್ಲು ಬಂದಿಗೆ ಸಂಪೇತಗಳು ದಾದ ಬನ್ಲಿಂದ ಆತನಕ ಪೂಂಜರ್ನ ಉಪಸ್ಥಿತರು ರಾಜವಾಡರು ಬಂಡರು ಆಯ್ತ ಗರ್ಭಗೊಡಿದ ಪೂರ ಕೆಲಸ ಎಂಕ್ಲು ಮನ್ಪಂದು ಒಟ್ಟದು ಎಡ್ಡೆ ಒಂದು ಚಾಲನೆ ಕೊರ್ತಿನಂಚಿನ ಕಾರ್ಯಾಧ್ಯಕ್ಷರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಮೋಹನದಾಸ್ ರೈಕುಲು ದೆಬ್ಬೆಲಿ ಗೊತ್ತು ಅರೆಗಿಲ ಒಂದು ಆತ್ಮೀಯವಾದ ಒಂದು ಧನ್ಯವಾದ ಆಯ್ತ ಒಟ್ಟಿಗೆ ಮನೆಬೆಟ್ಟು ಗೊತ್ತದ ನಮ್ಮ ಗೊತ್ತಿನಾರು ಒಳ್ಳೆಯರು ನಮ್ಮ ಸಂತೋಷ್ ರೈಕುಲು ಆರ್ಲ ಬಾರಿ ದೂರಾಡ್ದು ಇಡಕ್ಕೆ ಬೈದೇರು ಅರೆಗಿಲ ಬಹಳ ಪ್ರೀತಿಪೂರ್ಣವಾದ ಧನ್ಯವಾದ ಕೊರೊಂದು ಆಯ್ತ ಒಟ್ಟಿಗೆ ನಮ್ಮ ಕೋಶಾಧಿಕಾರಿ ಸಾಮಾನ್ಯರು ಸದಸ್ಯವನ್ನೇ ಯಾಪಲ ಕಾಣಲಾಗ್ತದೆ ಫೋನ್ ಮಾಡಿ ರವೀಂದ್ರಣ್ಣ ರವೀಂದ್ರಣ್ಣ ಯಾಣರ್ನ ಮಗನ ಆಡಲ ಒಂದು ಕಾಣಲಾಗ್ತದೆ ಫೋನ್ ಮಾಡ್ಬಿಡಾಗ ರವೀಂದ್ರಣ್ಣ ಹೆಂಚಿನ ದಾದಗತ್ತೆ ಮಾತೊಂದು ಆಸಕ್ತಿ ಡಾರ್ಕೆ ರಂಚನದವರ ಮಾತ ಸಮಿತಿ ದಾಖಲ ಉಮೇದುಡು ಈ ಊರ್ ದಾಖಲ ಮಾತ ಜನಕಲ ಸಹಕಾರ ದೇವಸ್ಥಾನ ಖಂಡಿತವಾದ ಲಗ್ನಂತೂ ಅರೆಗಲ ಆತ್ಮೀಯವಾದ ಧನ್ಯವಾದ ಬಹಳ ಮುಖ್ಯವಾದ ಒಂದು ಕಾರ್ಯಕ್ರಮಕ್ಕೆ ಸೇರ್ತೀನಿ ನಮ್ಮ ಮೂಜಿ ಗ್ರಾಮದ ಪಂಡಿತ ಆಯ್ತು ಒಟ್ಟಿಗೆ ಈ ಒಂಜಿ ದೇವಸ್ಥಾನದ ಶಿಲ್ಪಿಲು ನಮ್ಮ ಒಟ್ಟಿಗೆ ಬೈದೇರಿ ಅಗಡ್ಡಾಯನರ ಬಗ್ಗೆ ಉಲ್ಲೇಖ ಮಂತೆ ಶಿವಾನಂದ ಶಿಲ್ಪಿಲು ಕಾರ್ಕಲಾದ ಇಡೆಗೆ ಬಾರಿ ದೂರಾಡ್ದು ಇಡೆ ಬೈದೇರಿ ಒಟ್ಟಾದ ನಾನು ಆರೆ ಪೂರ್ತಿ ಜವಾಬ್ದಾರಿ ಅರೆಗೊಂಡು ಮಲ್ಲ ಜವಾಬ್ದಾರಿ ಉಂಟು ದೇವರ ಎರಡ ಈ ಕೆಲಸನ ಖಂಡಿತವಾದ ನೆರವೇರಿಸದ ಗೊರ್ಪೇರ ಅರೆಗಲ ಆತ್ಮೀಯ ಅರ್ನ ದೇವಸ್ಥಾನ ತುಯರಂಗಳು ಪೂಜಿತ ಭಾರಿ ಶೋಕದ ಶಿಲ್ಪಕಲೆ ಅರ್ನ ಕಡಿದು ಮೂಡಿದು ಬೈದೇನೆ ಯಾನ್ ಮಸ್ತ್ ಫೋಟೋ ಬರ ಜೊತೆ ಗ್ರೂಪ್ ಮತ್ತೆ ಪಾಡ್ದೇರಿ ವಾಟ್ಸಪ್ ಇತ್ತು ತೂದುಪೇರು ಐಡ್ದಲ ಬರಲಾದ ಖಂಡಿತವಾದ ರಚನೆ ದೇವಸ್ಥಾನ ಆಯರೆ ಉಂಡು ಒಂದು ಪನ್ನೊಂದು ಅರೆಗಲ ಆತ್ಮೀಯ ಧನ್ಯವಾದ ಕೊರೊಂದು ಈ ಊರದ ಸೇರ್ದಿನ ಮಾತೆರೆಗಲ ನಮ್ಮ ಊರದ ಕಿರಿಯ ಮಾತ ಬಂಧುಲೆಗ್ ಅಕ್ಲೆಗಲ ಧನ್ಯವಾದ ಕೊರೊಂದು ಇಟ್ಲ ವಿಶೇಷವಾದ ಬಹಳ ಪ್ರೀತಿದ ಮಾಧ್ಯಮದ ಮಿತ್ರ ಮಂಜು ಭಾರಿ ಭಯಭಕ್ತರಿ ಕೆಲಸ ಮಂಜು ಅಕ್ಲೆಗಲ ಆತ್ಮೀಯವಾಯಿನ ಧನ್ಯವಾದ ಕೊರೊಂದು ಮುಲ್ಪ ಸೇರ್ದಿನ ಮಾತ ಸಂಘ ಸಂಸ್ಥೆದ ಪದಾಧಿಕಾರಿಗಳು ಅಕ್ಲೆಗಲ ಆತ್ಮೀಯ ಧನ್ಯವಾದ ಕೊರೊಂದು ಎಲ್ಲಂಜಿದ 4 ತಾರೀಕಿದ್ದ ಕಾರ್ಯಕ್ರಮ ನವೆಂಬರ್ 4 ಕಾರ್ಯಕ್ರಮದ ಇಡೀ ದಿನದ ಕಾರ್ಯಕ್ರಮ ನಿಖಲು ದೇವಸ್ಥಾನದ
ಶಿಲಾನ್ಯಾಸಗಂದೆ ನಮ್ಮ ಜೋಡಾಪುಡು ವೈಷ್ಣವಿ ಬಾಲ್ಯ ಬಚದ ಬಾರಿ ಶೋಕದ ಪ್ರಾರ್ಥನೆ ಬಂಡದ ಅರೆಗಳ ಧನ್ಯವಾದನ ಕುರೊಂದು ಮಾತ ಒಟ್ಟಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಪೂರ ಸಹಕಾರ ಮಂತೊಂದು ಕೆಲದಕ್ಕೆಲ್ಲ ಬೇಲೆ ಪಿರೋಡ್ ಮಂತ್ರ ಗೊತ್ತಾಗ್ಬೋದು ಆಕಳೆಗಳ ಭಾರಿ ಒಂಜಿ ಗೌರವಪೂರ್ಣ ಧನ್ಯವಾದನ ಕುರೊಂದು ನಾನೂರಲ್ಲಿ ಎಪ್ಪುನಾಗ ಮಾತೆಲ್ಲ ಹೆಚ್ಚು ಸಂಖ್ಯೆಯ ಭಾಗವಹಿಸಿದ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಐತ ಒಟ್ಟಿಗೆ ಒಂದು ವಿಜ್ಞಾಪನ ಪತ್ರ ಉಂಡು ಇತ್ತ ಗ್ರಾಮದ ನಡಪುದಾರ ಮಾನನೆ 12 ಅರೆಕ ಪಾವೂರುಗು ನಾವು 12 ಅರೆಕ ಪಾಡ್ದ ಆಯ್ತು ಒಟ್ಟು ಅದು ನಮ್ಮ ದಾನಂದ ಬಂದಾಗ ಬಹಳ ಒಂದು ಗಮನ ಹರಿಸೋ ಒಂದು ವಿಷಯ ಅಂತ ಬಂದಾಗ ಅವು ಕಿಶೋರ್ನ ಪುದಾರ ಪಾಡ್ತಾರೆ ಅವ ಅಂಚತ್ತೆ ಅವರು ನಮ್ಮ ಕೇನು ಓಡಿ ಬರೋಡು ಯಾನ್ ಹೆಂಚಿನ ಮಂತ್ಪೋಡು ಏನಾದ್ರು ಜಾದ ಓಡು ಯಾನಿಗೇನು ಎಲ್ಲ ಪುದಾರ ಯಾನ ಖಂಡಿತ ಹೋದಲೆ ಮಂತೆ ಹೆಂಗ್ ಕಾರ್ಯದರ್ಶಿ ಯಾನ ನೂದೇಕು ನೂದು ಈತ ಮಾಪಲಾಣಿ ಕೆಲ ಉಲ್ಲೇಖ ಮಂತೇರು ಹೆಂಚಿನ ಕೆಲಸ ಎತ್ತಿಲ್ಲ ನಮ್ಮ ಬೆತ ಕರಡಿನಿ ಬೆತ ಸಮಾಜ ಸೇವೆ ನಮ್ಮ ತೊಡಗಿಸ್ತಾರೆ ನಮ್ಮ ಊರ್ದ ನಂಗೆ ಫಸ್ಟ್ ನಮ್ಮ ಕಾಪು ನಮ್ಮ ಊರು ಡೆಡ್ಡೆ ಬೇಲೆ ಹೂವು ಹಾಪಣೊಂದು ಆ ಬೇಲೆಗೆ ಪುದರಿಗೆ ಕಾಪಂದೆ ಮಸ್ತು ಜನ ಬೇಲೆ ಮಂತ್ಕೊಂಡು ನೋಡ್ರಿ ಪುದರ್ ಇಜ್ಜಂದ ಬೇಲೆ ಮಂತ್ಕೊಂಡು ನೋಡ್ರಿ ಅಕ್ಕನ ಬೇಲೆ ನಂಗೆ ಗೊತ್ತಾಪುಜಿ ಇನಿಲ ಎಲ್ಲಂಜಿಲ ಈಗ ಪೋನಾಗ ಒಟ್ಟಿಗೆ ಒರಿ ಪೋನಾಗ ಆ ದೇವಸ್ಥಾನ ಎಲ್ಲ ಬಟ್ಟೆ ಮಂಬಿನ ಒಜ್ಜಿ ಆಸಕ್ತಿನ ದೇವಿರ ಅಕ್ಕಳಿಗೆ ಪುಟ್ಟವಡು ಅಂಚಿನ ಕೆಲಸ ಖಂಡಿತ ಹೋದ ಭಾರಿ ಕಾರ್ಮಿಕವಾಯಿನ ದೇವಿರು ದಯದ ಪುನಗ ಮಸ್ತು ಗೋರಡಿ ಕೇಳ ನಂಗೆ ಗೊತ್ತಾಗ್ತದೆ ಅಂಚಾದ ಪುನಗ ನಮ್ಮ ಮಾತ ಜೋಗ್ಲೆ ಕಲ್ಪನಾ ನಮ್ಮ ಇಲ್ಲಲ್ಲಿ ಪುಟ್ಟನ ಜೋಗುಲು ಕಂಜಿ ಕೈಕಂಜಿ ಮಾತ ವಿಷಯ ಎಡ್ಡೆ ಬೇರೆ ಅನಗ ಶುಭ ಗಳಿಗೆ ಶುಭ ಕೆಲಸ ಅನಗ ಮಾತೆಗ್ಲ ಖಂಡಿತ ಹೋದ್ರೆ ಈ ದೇವರನ್ನ ಬಾರಿಸಿ ಹೋದ ಜಾಗ ನಂಗೆ ಪಲ್ಯ ಮಚ್ಚಿತ್ತು ಗೊತ್ತಾಪುಜಿ ಭಾರಿ ಎತ್ತರ ಆ ದೇವರು ಈಶ್ವರ ದೇವರು ವ್ಯಾಪಾರ ಎತ್ತರ ಹೊಂದಿದ್ದು ಕೈಲಾಸ ಪರ್ವತ ಪನ್ಪ ನಮ್ಮ ಎತ್ತರ ಹೊಂದಿದ್ದು ನಂಗೆ ಮಾತೆರಿಗಿಲ್ಲ ಅವಿಟ್ಲ ವಿಶೇಷವಾದ ಅರ್ಧನಾರೀಶ್ವರ ಓಲ್ಲ ಈ ಭಾಗದ ಅಂಚಿನ ನಮ್ಮ ದೇವರನ್ನ ಒಂದು ಕಮ್ಮಿ ಅಂತ ಮುಪ್ಪ ಬಹಳ ವಿಶೇಷವಾದ ರಾಜವನ್ನೇ ಮಸ್ತು ಕೊಡಿಗೆ ಆಯ್ತ ಬಗ್ಗೆ ತೆರೆನಾರ ನಾನೇ ದೇವಸ್ಥಾನ ಅರ್ಧನಾರೀಶ್ವರ ಬಹಳ ಎಡ್ಡೆ ಅವಳ ಉಮಾಮಹೇಶ್ವರ ದೊರಕುದಾರ ಬರ್ತೇನೆ ಪ್ರಶ್ನೆ ದಿನಾಗ ಅವ್ ತೂನಾಗ ಮುರಳಿ ನಮ್ಮ ಚೇಕೋಡದ ಸುಬ್ರಹ್ಮಣ್ಯ ಭಟ್ರು ಬಣ್ಣಗ ಅರ್ಧ ಬಣ್ಣ ನಿಂತಿರಪ್ಪ ಇಂಗ್ಲೆಂಗ್ಲ ಗೊತ್ತು ಪಕ್ಕ ಗೊತ್ತಾನು ತುಯ ಬಣ್ಣಗೆ ದುಂಬು ಹಿರಿಯಕ್ಲ ಹೆಂಗ್ ಮಸ್ತ್ ನೆನಪುಂಡು ಬಂತ ಅರ್ಧನಾರೀಶ್ವರ ಅಂತ ಉಳಿದು ನಮ್ಮ ದೊಡ್ಡಪ್ಪ ದೊಡ್ಡ ತೆಂಪನ ಶೆಟ್ಟಿ ಹಿಂಗೆ ಪಂತಿನ ನೆನಪು ಅವ ಅರ್ಧನಾರೀಶ್ವರ ಮೇಂದಿ ಅರೆ ಪಣ ಇತ್ತೀರ ನೆನಪುಂಡು ಅಂಚೆ ನಡೆದವರ ಖಂಡಿತವಾದಲ್ಲ ಎಡ್ಡೆ ಆ ದೇವರನ್ನ ಎಂಚಿನ ಇತಿಹಾಸದ ಪಿರವುಡು ಪುರಾತನ ನಮ್ಮ ಹಿರಿಯಕುಲ ಒಂಜಿ ಪುದರ್ಡು ಆ ಪ್ರಾರ್ಥನೆ ಮಂತು ಅಂತಾರೆ ಅವೇ ಪುದರ್ಡು ದೇವರಿಗೆ ಬೈದನು ಅವೇ ಪುದರ್ಡು ನಮ್ಮ ಆರಾಧನೆ ಮಂತ್ವ ಒಟ್ಟದು ಬಾರಿ ಶೋಕದ ದೇವಸ್ಥಾನ ಈ ಊರದ ಒಂದು ಕಿರೀಟಪ್ರಾಯವಾದ ಆ ದೇವಸ್ಥಾನ ಲಗದಂತೆರಂಡು ನಿಖಲ ಪೂರ್ತಿಯಾದ ಸಹಕಾರ ಒವೇ ರೀತಿಯ ಪುದರಿಗೆ ನಮ್ಮ ಬಯಸಂದೆ ಮಾತೇನ ನಮ್ಮ ಒಂಜಪ್ಪೆ ಜೋಕುಲು ಆ ಎಂಬಿ ಬಣ್ಣ ವಾ ವಿಚಾರ ಯಾನ್ ಖಂಡಿತವಾದಲ್ಲ ದಿಪ್ಪು ನಮ್ಮ ನಾ ಬಂದ್ಬಿಟ್ಟು ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಒಂಜಿ ಕೆಲಸಕ್ಕೆ ನಮ್ಮ ಸೇರ್ನಾಗ ನಮ್ಮ ಮಿತ್ತು ಭಾವನೆ ಬರೋದು ನಮ್ಗೆ ಬಾಕಿದ ಊಟ ತರಕ್ಕೆ ಬಯರ ಬರಲಿ ನಮ್ಮ ಒಂಜಪ್ಪೆ ಜೋಕುಲು 10 ಜೋಕುಲು 10 ಸೇರ್ನ ಮುತ್ತು ಆ ಕೆಲಸ ನಮ್ಮ ಓವೇ ರೀತಿ ಖಂಡಿತವಾದ ಮಂಪನಗಳು ಮಾತೆಲ್ಲ ಸಜ್ಜನರು ವೇದಿಕೆ ಪುಣ್ಯ ವೇದಿಕೆ ದುಂಬು ಪುಣ್ಯ ಮಾತು ಸಜ್ಜನ ಬಂಧುಲು ಈಗಲೇ ಮಾತಿರಿಗಲ ಬಹಳ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಕೊರೊಂದು ದುಂಬುದ ದೇವಸ್ಥಾನದ ಹೂವೇ ಕೆಲಸ ಜಯ ಸುದ್ದಿ ಕಣಗಳು ಲಕ್ಕನ್ ಬರ್ಪಡಕ ನಿಖಲ ಮಾತೆಲ್ಲ ಮನ್ಪೋಡು ಬಂದ್ಬಿಡ